ಸ್ಪಂದನ ಹೀರೋಸ್ ಸಮಾಜದಲ್ಲಿ ಸಾಮಾನ್ಯರಂತಿದ್ದು ಸಮಾಜದಲ್ಲಿ ಬಡವರು ಇರ್ತಾರೆ, ಹಾಗೇನೆ ಸಮಸ್ಯೆಯಲ್ಲಿ ಉಳ್ಳವರು ಇರ್ತಾರೆ ಅಥವಾ ಸಂಕಷ್ಟದಲ್ಲಿ ಯಾರು ಇರ್ತಾರೆ ಅವರ ಸೇವೆಯನ್ನು ಮಾಡುವುದಕ್ಕೆ ಅವರದೇ ಆದಂಥ ಸಮಯವನ್ನು ನಿಗದಿ ಮಾಡಿಕೊಂಡು ಸಮಾಜ ಸೇವೆಯಲ್ಲಿ ತಮ್ಮ ಜೀವನದ ಖುಷಿಯನ್ನು ಕಾಣುವಂಥ ಒಂದಷ್ಟು ವ್ಯಕ್ತಿಗಳಿರ್ತಾರೆ ಅಥವಾ ಒಂದಷ್ಟು ಸಂಘ ಸಂಸ್ಥೆಗಳು ಅಂತ ಇರ್ತವೆ. ಹಾಗಾಗಿ ಅಂತಹ ಸಂಘ ಸಂಸ್ಥೆಗಳಾಗಿರಲಿ ಅಥವಾ ಸಮಾಜ ಸೇವೆಯನ್ನು ಮಾಡುವಂತಹ ವ್ಯಕ್ತಿಗಳಾಗಿರಲಿ ಯಾವ ರೀತಿಯಲ್ಲಿ ತಮ್ಮ ಸಮಾಜ ಸೇವೆಯ ಆ ಕಾರ್ಯಕ್ರಮಗಳನ್ನು ಆಯೋಜನೆ ಮಾಡ್ತಾರೆ, ಜೊತೆಗೆ ಯಾವ ರೀತಿಯಲ್ಲಿ ಅದು ಕಾರ್ಯರೂಪಕ್ಕೆ ಬರುತ್ತೆ ಅನ್ನುವಂಥ ಒಂದಷ್ಟು ಕುತೂಹಲದ ಪ್ರಶ್ನೆಗಳು ಇಂತಹ ಸಂಘ ಸಂಸ್ಥೆಗಳಿರ್ಬೋದು ಅಥವಾ ಅಂತಹ ಸಮಾಜಮುಖಿ ವ್ಯಕ್ತಿಗಳಿರ್ಬೋದು ಅವರ ಮುಂದೆ ಇರ್ತದೆ. ಜೊತೆಗೆ ಜನರಿಗೂ ಕೂಡ ಒಂದು ರೀತಿಯ ಕುತೂಹಲ, ಈ ಸೇವೆಯನ್ನು ಇವರು ಯಾವ ರೀತಿ ಮಾಡ್ತಾರೆ, ಇವರಿಗೆ ಸೇವೆ ಮಾಡುವುದಕ್ಕೆ ಹಣದ ಮೂಲ ಅಥವಾ ಧನ ಸಂಪತ್ತು ಅನ್ನುವಂಥದ್ದು ಎಲ್ಲಿಂದ ಲಭ್ಯ ಆಗುತ್ತೆ, ಕಷ್ಟದಲ್ಲಿರುವವರನ್ನು ಯಾವ ರೀತಿಯಲ್ಲಿ ಇವರು ಗುರುತಿಸ್ತಾರೆ, ಇವೆಲ್ಲವೂ ಕೂಡ ಕುತೂಹಲವೂ ಕೂಡ ಹೌದು. ಜೊತೆಗೆ ಗೊಂದಲದ ರೀತಿಯಲ್ಲೂ ಕೂಡ ಜನರಿಗೆ ಕಣ್ಣ ಮುಂದೆ ಇರ್ತದೆ. ಹಾಗಾಗಿ ಇದಕ್ಕೆಲ್ಲದಕ್ಕೂ ಕೂಡ ಉತ್ತರವಾಗಿ ಇವತ್ತು ಸ್ಪಂದನ ಹೀರೋಸ್ ಕಾರ್ಯಕ್ರಮದ ನಿಲ್ತಾ ಇದೆ. ಹಾಗಾಗಿ ಕಾರ್ಯಕ್ರಮದಲ್ಲಿ ಒಂದಷ್ಟು ಸಂಘ ಸಂಸ್ಥೆಗಳು ಅಥವಾ ಸಮಾಜಮುಖಿ ಚಿಂತನೆ ಉಳ್ಳಂಥ ಸಮಾಜ ಸೇವಕರು ಯಾರಿದ್ದಾರೆ ಅವರೆಲ್ಲರೂ ಕೂಡ ಬಂದಿದ್ದಾರೆ. ಇವತ್ತು ಕೂಡ ಒಂದು ಅದ್ಭುತವಾದಂಥ ತಂಡ ಇದೆ, ಜೊತೆಗೆ ನಿಸ್ವಾರ್ಥವಾದಂಥ ಸಮಾಜ ಸೇವಕರು ನಮ್ಮ ಜೊತೆಗಿದ್ದಾರೆ. ನಾನಿವತ್ತು ಮಾತನಾಡ್ತಾ ಇರುವಂಥದ್ದು ಜೈ ತುಳುನಾಡು ಸೇವಾ ಚಾರಿಟೇಬಲ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಇವ್ರ ಬಗ್ಗೆ. ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಮಾತ್ರವಲ್ಲದೆ ದೂರದ ಬೆಂಗಳೂರಲ್ಲೂ ಕೂಡ ಒಂದಷ್ಟು ಸೇವೆಗಳನ್ನು ಮಾಡ್ತಾ ಇದ್ದಾರೆ. ಅದಲ್ಲದೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿರುವಂಥ ನಾನಾ ಬೇರೆ ಬೇರೆ ಜಿಲ್ಲೆಯಿಂದ ಬರ್ತಾರೆ. ಅವರಿಗೆಲ್ಲರಿಗೂ ಕೂಡ ಯಾರಿಗೆ ಸಮಸ್ಯೆ ಆಗ್ತದೆ, ರಕ್ತದ ಪೂರೈಕೆ ಇರ್ಬೋದು, ಎಲ್ಲದರಲ್ಲೂ ಕೂಡ ತಮ್ಮದೇ ಆದಂಥ ಒಂದು ಚಾಕಚಕ್ಯತೆ ಕೆಲಸವನ್ನು ಮಾಡ್ಕೊಂಡು ಬಂದಿದ್ದಾರೆ. ಹಾಗೆಯೇ ಸುಮಾರು 96 ಸೇವಾ ಯೋಜನೆಗಳ ಮೂಲಕ 30 ಲಕ್ಷಕ್ಕೂ ಅಧಿಕ ರೂಪಾಯಿಗಳನ್ನುವಂಥದ್ದು ಸಮಾಜ ಸೇವೆಗೆ ಇಟ್ಟಿದ್ದಾರೆ. ಅದು ಸಮಾಜದಲ್ಲಿನ ಕಷ್ಟದಲ್ಲಿರುವವರಿಗೆ ಸಹಾಯ ಆಗಿದೆ ಅನ್ನುವಂಥ ಸಾರ್ಥಕ ಮನೋಭಾವದವರು ನಮ್ಮ ಜೊತೆಗಿದ್ದಾರೆ. ನಾನು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡಬೇಕು. ಈ ತಂಡದ ಅಧ್ಯಕ್ಷರಿದ್ದಾರೆ ಸವಿತಾ ಕಾಂಚನ್ ಅವರು, ಹಾಗೆಯೇ ತಿಮ್ಮಪ್ಪ ಅವರಿದ್ದಾರೆ ಪ್ರಮುಖ ಸದಸ್ಯರು. ಮೊದಲಾಗಿ ಇಬ್ಬರಿಗೂ ಕೂಡ ಸ್ವಾಗತವನ್ನು ಮಾಡ್ತಾ ಇದ್ದೀನಿ ಕಾರ್ಯಕ್ರಮಕ್ಕೆ. ಒಂದು ಬಂದಿರುವಂಥ ಅತಿಥಿಗಳಿಗೆ ಒಂದು ತುಳು ಭಾಷೆಯಲ್ಲಿ ಮಾತನಾಡಿದರೆ ಮಾತೃಭಾಷೆ, ಹಾಗಾಗಿ ಅವ್ರಿಗೂ ಕೂಡ ಅವರ ಭಾವನೆಗಳನ್ನು ವ್ಯಕ್ತ ಮಾಡುವುದಕ್ಕೆ ಸುಲಭ ಆಗ್ತದೆ ಅನ್ನೋ ನಿಟ್ಟಿನಲ್ಲಿ ಈ ಕಾರ್ಯಕ್ರಮದಲ್ಲಿ ನಾನು ಒಂದಷ್ಟು ತುಳುವಿನಲ್ಲೇ ನಿರೂಪಣೆ ಮಾಡೋದಕ್ಕೆ ಪ್ರಯತ್ನವನ್ನು ಮಾಡ್ತೀನಿ. ಹಾಗೆಯೇ ಈ ಒಂದು ತಂಡ ತನ್ನ ನಿರಂತರವಾದಂಥ ಸಮಾಜ ಸೇವೆಯನ್ನು ಮುಂದುವರಿಸಿಕೊಂಡು ಬಂದಿದೆ. ಈ ತಂಡದಲ್ಲಿ ಒಂದಷ್ಟು ಸದಸ್ಯರು ಕೂಡ ಈ ಸಮಾಜ ಸೇವೆಯಲ್ಲಿ ತಮ್ಮನ್ನು ತಾವು ತೊಡಗಿಸಿಕೊಂಡು ಬಂದಿದ್ದಾರೆ. ಹಾಗಾದರೆ ಈ ಜೈ ತುಳುನಾಡು ಸೇವಾ ಚಾರಿಟೇಬಲ್ ಟ್ರಸ್ಟ್ ಏನಿದೆ, ಈ ಟ್ರಸ್ಟ್ ಯಾವ ರೀತಿಯಲ್ಲಿ ಸಮಾಜ ಸೇವೆಯನ್ನು ಮಾಡಿದೆ, ಯಾವೆಲ್ಲ ಸಮಾಜಮುಖಿ ಕಾರ್ಯಕ್ರಮಗಳು ಆಗಿದೆ, ಎಲ್ಲವನ್ನು ಕೂಡ ನೇರವಾಗಿ ಕೇಳಬೇಕು. ಮೊದಲು ಇವ್ರ ಹತ್ರ ಮಾತನಾಡೋಣ. ಯಾನಿಕಲ ಪಾತ್ರೆಡು ಸುರುಕಾದ್ರೆ 2 ಜನಕ್ಲ ನಿಕ್ಲ ಎಂಚ ಉಲ್ಲಾರ ಅಂದಕ್ಕೆ ಏನೊಂದುಲ್ಲೆ ಹುಷಾರುಲ್ಲಾರ ತಿಮ್ಮಪ್ಪಣ್ಣ ಎಂಚ ಉಲ್ಲಾರ ಹುಷಾರುಲ್ಲಾರ ಖಂಡಿತವಲ್ಲ ಹುಷಾರು ಇಪ್ಪಡೆ ಆಪುಡು ಸಮಾಜ ಸೇವೆದ ಕ್ಷೇತ್ರ ಇಪ್ಪುನಕ್ಕಲು ಪೂರ ಇರಲ್ಲ ಒಂಜಿ ದೇವರನ ಒಂಜಿ ಅಭಯ ಹಸ್ತ ಹಾಕ್ಲಿಕ್ಕೆ ಇಪ್ಪುಂಡು ಏಪಾಗಲ ಅಭಯ ಪನ್ಪುನ ಅವೊಂಜಿ ಖುಷಿ ಅಂಚಿ ನಿಖಲ ನಾಟಿಗೆ ಪಾತ್ರೆನ ನಮ್ಮ ಒಂಜಿ ಸೌಭಾಗ್ಯ ಅಂತ ಪನೋಲಿ ಸುರುಕಾದು ಒವೇ ಒಂಜಿ ತಂಡ ಪ್ರಾರಂಭ ಆವಡಾಂಡ ಕೊಂಚ ಕಾರಣ ಇಪ್ಪು. ಒಂದು ಯಾವುದೇ ಒಂದು ತಂಡ ಆಗಲಿ ಅಥವಾ ಸಮಾಜ ಸೇವೆ ಆಗಲಿ ಸುಖ ಸುಮ್ಮನೆ ಪ್ರಾರಂಭ ಆಗೋದಿಲ್ಲ, ಅದಕ್ಕೊಂದು ಕಾರಣ ಇರ್ತದೆ. ಅಂಚಂಡ ಕಾರಣ ದಾದ ಇಪ್ಪುಂಡು ಈ ಒಂಜಿ ಒಂಜಿ ಸೇವಾ ಮನೋಭಾವದಿ ಒಂದು ಈ ಚಾರಿಟೇಬಲ್ ಟ್ರಸ್ಟ್ನ ಪ್ರಾರಂಭ ಮನ್ಪೊಡುಂದಂಡ ದಾದ ಕಾರಣ ಆದಿತ್ತು ಸವಿತ ಕಾಂಚ ಕಾರಣ ಪಂಡ ಒಂದು ಒಂಜಿ ಫೇಸ್ಬುಕ್ ಆವಡ್ ಒಂಜಿ ಐಟ್ ಒಂಜಿ ಸಮಾಜ ಸೇವೆ ಮನ್ಪೊಡು ಬಂದು ಓಕೆ ಓಕೆ ಎಸ್ ಐನ ಬಗ್ಗೆ ಪಾತ್ರೆ ಒಂಜಿ ಸುರೂತ ಕರೆನ ದೇತೋನ್ಗ. ಹಲೋ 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 ನಮಸ್ತೆ. ನಮಸ್ತೆ ಸರ್, ಸ್ಪಂದನ ಟಿವಿ ಆತ ಅಂದ್ ಪಾತಿರ್ಲಿ ಸರ್ ಒಲ್ಪರ್ದಿರ್ನ ಪುದರಿಂಚ ಯಾನು ಉಪ್ಪಿನಂಗಡಿ ಇರ್ದು ಭಾಸ್ಕರ್ ಪಾತಿರ್ಲಿ ಸರ್. ಅವೇ ಜೈ ತುಳುನಾಡ್ದ ಸೇವಾ ಟ್ರಸ್ಟ್ ದಾಗ್ಲ ಕೆಲ ವರ್ಷಕ್ಕೆ ಬಾರಿ ಬೇಲೆ ಮಾಡ್ತಂದಿಲ್ಲಾರು. ಓಕೆ ಅಂಚ ಎನ್ನ ಬಾವಿ ಆಜಿ ತಿಂಗಳದ ಮೂರು ಹಾಸ್ಪಿಟಲ್ ಇತ್ತೇರು ಹುಷಾರು ಜನ ಅಂದೆ ಅಂದ ಅಪ್ಪಗ ಹಾಸ್ಪಿಟಲ್ಗೆ ಬರ್ತದ 15,000 ಎಂಕ್ಲೆಗೆ ಕ್ಯಾಶ್ ಕೊರಿಯರು. ಓಕೆ ಅಂಚ ಆ ಟೈಮ್ ಎಂಕ್ಲೆಗೆ ಮಸ್ತ್ ಹೆಲ್ಪ್ ಆತಂದ್ರೆ. ಓಕೆ ಸರ್ ದಾದ ಪನ್ಪರ ಈ ರೀತಿದ ಸಹಾಯ ಪೂರ ಮಲ್ತೊಂದುಲ್ಲೆರು ಇರೇಗತ್ತ ಅಂದೆ ಬೇತೆ ಬೇತೆ ಜನಕುಲೆಗ್ ಈ ಸಹಾಯ ಎತ್ತದುಂಡು ಅಂದ ದಾದ ಪನ್ಪರ ಈ ತಂಡಗಿರ್ ಅಂದ್ ಅಕ್ಲೆಗೆ ತುಳುನಾಡ್ದ ದೈವ ಮಾತ ದೈವರ್ನ ಒಂಜಿ ಅನುಗ್ರಹ ಆಗ್ಲ ಮಿತಿ ಇಪ್ಪಡು ಮಾತ ಆಗ್ಲ ಏತ್ ಸದಸ್ಯರು ಆಗ್ಲಿ ನನಾತ್ ಒಂಜಿ ಬೇಲೆ ಮಲ್ಪ ಒಂಜಿ ಶಕ್ತಿ ದೈವರ ಕೊರಡು ಆಗ್ಲಿಗೆ ಆಶೀರ್ವಾದ ಮಲ್ಪೆ. ಖಂಡಿತನ ಧನ್ಯವಾದ ಸರ್.
ಓಕೆ ಸರ್ ಓಕೆ ಓಕೆ. ಸೊ ನಾನು ಅವಾಗಲೇ ಮಾತನಾಡ್ತಾ ಇದ್ದೆ ನಾನು ಕಡೆ ನಿಖಲಿಕ್ಕೆ ಎಂಚ ಪ್ರಾರಂಭ ಮಾಡಿದ್ದು ಇರು ಪನ್ನೊಂದುಲ್ಲರು ಸಾಮಾಜಿಕ ಜಾಲತಾಣ ಅಥವಾ ಸೋಷಿಯಲ್ ಮೀಡಿಯಾನು ಒಂದು ಎಡ್ಡೆ ರೀತಿಯ ಬೇಲೆಗೆ ಬಳಕೆ ಮನ್ಪೋಡು ಅಥವಾ ಇನ್ನು ಎಡ್ಡೆ ರೀತಿ ಗಲ ಸುರುವನೋ ಉದ್ದೇಶ ಇತ್ತು ನಮ್ದು. ಸೊ ಆ ರೀತಿ ಪ್ರಾರಂಭ ಮಾಡಿ ಉದ್ದೇಶ ಅಂದು ಇರು ಮನಸ್ಸು ಎನ್ಯಾರು ಈ ರೀತಿ ರಾವುಡುಂದು ಬಟ್ ಆಯ್ನ ಪ್ರಯತ್ನ ಎಂಚಾಂಡದಕ್ಕೆ ಏನೊಂದಿಲ್ಲ ಐಕು ತುಂಬ ಕೂಡ ಒಂಜಿ ಕರೆ ಉಂಡು. ಹಲೋ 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 ನಮಸ್ತೆ. ನಮಸ್ತೆ. ಪುದರ್ ಒಲ್ತು ಕರೆ ಮಾಡ್ತೀನಿ. ಮಹೇಶ್ ಕೈಕಮ್ಮ ಓಕೆ ದಯಮಲ್ತದ ಟಿವಿ ಹಿಡಿದು ಚೂರು ದೂರ ಐತನ್ನ ಬಾರಿ ಪುರ್ಲ ನಮಕ್ ಟಿವಿದ ಸ್ವರನೆ ಏನೊಂದು ಜೋರ. ಓಕೆ ಪಾತಿರ್ಲಿ ಪುದರ್ ಎಂತ ಬಂದ ನಾನು ಮಹೇಶ್ ಕೈಕಮ್ಮ ಬಂದು ಓಕೆ ಜೈಸೂರು ಮಾಡಿಟ್ಟು ಹೆಲ್ಪ್ ಎತ್ತೊಂದಿನ ಓಕೆ ಇರೇ ಮೊಕ್ಕಲ ಹೆಲ್ಪ್ ತಿಕ್ಕದಲ್ಲಿ ಯಾವ್ದ ಸಮಸ್ಯೆ ಆದಿತ್ತು ಸರ್? ಮೌತ್ ಕ್ಯಾನ್ಸರ್. ಓಕೆ ವಾ ರೀತಿ ಹೆಲ್ಪ್ ಮಲ್ತಿರ್ಬೇಕು ಆ ಹೆಲ್ಪ್ ಇರೋದು ವಾ ರೀತಿ ಧೈರ್ಯ ಉಂಟು ಸರ್? ಮಸ್ತ್ ಮಸ್ತ್ ಹೆಲ್ಪ್ ಆಂಡ್ ಮಸ್ತ್ ಧೈರ್ಯ ಪಂಡ ಪಾಪದಕ್ಲೆ ಒಂಜಿ ರೋಗ ಬಂದಾಗ ಓಕೆ ಅದು ಎಂಚ ಎದುರಿಸವನ್ ಬಂದು ಗೊತ್ತಿಪ್ಪುಜಿ. ಓಕೆ ಸರಿಚಕ್ಕಡೆ ಪಣೊಂದಿತ್ತೆ ಅಪ್ಪಗ ಓಕೆ ಫೇಸ್ಬುಕ್ ಅಪ್ಪಗ ಅದನ್ನ ಪೋಸ್ಟ್ ಮಾತ್ರ ತಗೊಂಡಿತ್ತೆ. ಓಕೆ ಅಪ್ಪ ಸವಿತಕ್ಕಡೆ ಬಂದ ಇಂಚ ಇಂಚ ಬಾಯಿ ಬೇನ ಬಂದ ಅಪ್ಪಗ ಇದೇ ತರ ಹೆಲ್ಪ್ ಹೊರಗೆ ಏನಂತಾರೆ ಏನಪ್ಪ ಪಣಂತ ಇಜ್ಜಿ ಅಂಚದಾಲ ಇಜ್ಜಿ ಟೆಸ್ಟ್ ಆ ಒಂದು ಉಂಡು ಪಣೊಂದಿತ್ತೆ ಅಂಚ ಟೆಸ್ಟ್ ಅಂಡ್ ಐದು ಬಕ್ಕ ಸರ್ಜರಿ ಮತ್ತೆ ಗೌರ್ಮೆಂಟ್ ಇಲ್ಲ ಅಂಡ್ ಬಕ್ಕದ ಪ್ರೊಸೀಜರ್ ಹೆಂಗ ಬಂದ ಹೆಂಗ್ ಗೊತ್ತಿದ್ದೆ ಮೇರೆ ಅಪ್ಪಳಿಗೆ ಏನಂತೀರಿ ಇದೇ ತರ ಹೆಲ್ಪ್ ಬೋರ್ಡ್ ಏನು ಇಜ್ಜಿ ಹೆಲ್ಪ್ ದಾಲ ಗೊತ್ತಿ ಆತನ ಅಂತ ಎಂಟು ನೆಕ್ಸ್ಟ್ ಗೊತ್ತಿದ್ದೆ ಅಂದ ಆಡ ಬಂದ ಐದು ಬಕ್ಕ ಸರ್ಜರಿ ಆಗ್ಬೇಕು ಅಂತ ದಿನ ಆಗ್ಬೇಕ ಕುಳೆ ಟೆಸ್ಟ್ ಆಗ್ಬೇಕು ಬಂದ ರೇಡಿಯೇಷನ್ ಅವಡು ರೇಡಿಯೇಷನ್ ಟ್ರೀಟ್ಮೆಂಟ್ ಅವಡು ನೆಕ್ ಒಂದು 3 ಲಕ್ಷ ಮಟ್ಟ ಖರ್ಚು ಹಾಕೊಂಡು ಒಂದು ಬಂದೆ. ಅದು ಹೊತ್ತಿಗೆ ಆಮೇಲೆ ಸವಿತಕ್ಕ ಕಾಂಟ್ಯಾಕ್ಟ್ ಮಾಡ್ತೆ ಇಂಚ ಪಂಡೆ ಇಂಚೆಗೆ ಇಂಚ ಟ್ರೀಟ್ಮೆಂಟ್ ಅವ್ರಿಗೆ 3 ಲಕ್ಷ ಬೋರ್ಡ್ಗೆ ಅಂತ ಅದು ತನಕ ಆಕನ ಕೆಲವು ಸದಸ್ಯರು ಮತ್ತೆ ಪಂಡದು ಕಚ್ಚೂಡು ಒಂಜಿ ಮಹೇಶ್ ಅಮೀನ್ ಪಂದ್ ನೇರು ಎನ್ನ ನೆಟ್ ಒಂದು ವೇಷ ಅಲ್ಪ ಕಾಸು ಕಲೆಕ್ಟ್ ಮಂತ್ ಕೊಡ್ತಿತ್ತೆ ಒಟ್ಟಿಗೂ ಸಹಾಯ ಸಿಕ್ಕಿಂಡು. ಈ ತಂಡನ ಒಂಜಿ ವೇದಿಕೆ ತೋಂದುಲ್ಲ ದಾದ ಮನ್ಪರ ಅಕ್ಲಿಗೆ ದಾದ ವಿಶ್ ಮನ್ಪರ ಅಕ್ಲಿಗೆ ಪಂತುಂಡ ಬಂದ ಬಹುಶಃ ಈ ಪ್ರಪಂಚದ ಮಸ್ತ್ ಜನ ಒಳ್ಳೆಯದು ಕಷ್ಟ ಇತ್ತಿನಗಳು ಮಾತಾಡ ಕಷ್ಟಗಳು ದೇವರೇ ಬರ್ದಾಪಿ ಐಕು ಬಹುಶಃ ಇಂಚ ಸವಿತಕ್ಕಾಡು ಮಹೇಶ್ ಅಮೀನ್ ಬೊಕ್ಕ ಬೇಸಿಗಳು ಬೇತೆ ಗೊತ್ತಿಗೆ ಅಕ್ಲೆ ಮತ್ತೆ ಅಂಚಿನ ಅಕ್ಲೆ ಮತ್ತೆ ಸೃಷ್ಟಿ ಮಾಡಿ ಖಂಡಿತ ಸರ್ ಧನ್ಯವಾದ ಸರ್ ಕರೆ ಮಾಡ್ತೀನಿ. ಧನ್ಯವಾದ. ಓಕೆ ಒಂದಂತೂ ನಿಜ ಸಹಾಯವನ್ನು ಪಡೆದವರಿಗೆ ಅದರ ಮೌಲ್ಯ ಏನು ಅಂತ ಗೊತ್ತಿರುವಂಥದ್ದು. ಈ ನಡುವೆ ನಾನು ಮಾತನಾಡ್ತಾ ಇದ್ದೆ ಈರಡ ಸವಿತಾ ಕಡೆಗೆ ಏನು ಅಂತ ಪಂಡ ಆ ರೀತಿ ಪ್ರಾರಂಭ ಮಾಡ್ತಾರೆ ಸೋಷಿಯಲ್ ಮೀಡಿಯಾ ಎಂಚವು ಶುರುವಾಯಿನ ಎಂಚ ಶುರುವಾಯಿನ ಪನ್ನಗ ಎಂಕ್ ದುಂಬುರ್ದಿಂಚೆ ಒಂಜಿ ಪಾಪ ಪುಣ್ಯದ ಪುರ ದುಂಬುರ್ದಿಂಚೆ ಜಾಸ್ತಿ ಇತ್ತು ಎಲ್ಲಿ ಪರಗರ್ದಿಂಚೆ ಓಕೆ ಅಂಚ ಪಾಪದಕ್ಕಲೆನ್ ತೂನಗ ಪೋಸ್ಟ್ ಪೂರ ತೂನಗ ಬೇಜಾರ ಒಂದಿತ್ತು ಬಕ ಎಂಕ್ ಇನ್ಸ್ಪೈರ್ ಎನ್ನ ಮಾಮು ಶಾಂತರಾಮ್ ಕಾಂಚಲ್ ಬಂದು ಆರ್ ಎಕ್ಸ್ಪೈರ್ ಆಯರು ಮೂಜ ಅರ್ನ ಬಗ್ಗೆ ಬಕ್ಕೆಂಗೆ ಗೊತ್ತಾಯ್ನಿ ಆರ್ಲ ಇಂಚೆನೆ ಪೋಸ್ಟ್ ಪೂರ ಬನ್ನಾಗ ಪೂರ ಎಕ್ಸ್ಪೈರ್ ಆಗಿ ಬಕ್ಕನೆ ಅರ್ನ ಮಾಮನ ಬಗ್ಗೆ ಗೊತ್ತಾಯ್ನಿ ಎಂಕ್ ಇಂಚ ಕಾಸು ಬ್ಯಾಂಕ್ ಹೋದು ಕಾಸು ಪಾಡೊಂದಿತ್ತೇರ್ ಸಹಾಯ ಬೋರ್ಡ್ ನನಗೆ ಆರೇ ಬ್ಯಾಂಕ್ ಹೋದು ಕಾಸು ಇಂಚ ಪೋಸ್ಟ್ ಪೂರ ಬರೋಂದಿಪ್ಪುನತೆ ಪೇಪರ್ ಪೂರ ಪೂರ ಇನ್ಸ್ಪೈರ್ ಆರೆ ಬಕೊಂಜಿ ಎನ್ನ ಇತ್ತೆ ಫೇಸ್ಬುಕ್ ಒಂಜಿ ಚಾಟಿಂಗ್ ಗ್ರೂಪ್ ಒಂದು ಇತ್ತು ಐಟಿಯರ್ ಶಾಶ್ವತ್ ಸಾಲಿಯಾನ್ ಬಕ್ಕಾರ್ ಮಹೇಶ್ ಸುವರ್ಣ ಅಕುಲ್ಪುರ ನಿಧಿ ಶೆಟ್ಟಿ ಬಂದು ಅಕುಲ್ಪುರ ಫಸ್ಟ್ ಅಂಚ ಮಾಡ್ತೀನಿ 16,000 ಒಂಜಿ ಯೋಜನೆ ಮಾಡ್ತಿದ್ದು ಅಂಚ ಮಾಡ್ತೆ ಐಟ್ ಬಕ್ಕ ಏನು ಒಂದು ಮಾಡ್ತೀನಿ ಗ್ರೂಪ್ ಮಾಡ್ತೀನಿ ಜೈತೂನ್ ನಾಡ್ದ ವಾಟ್ಸಪ್ ಗ್ರೂಪ್ ಮಾಡ್ತೀನಿ ಬಕ್ಕ ವಾಟ್ಸಪ್ ಗ್ರೂಪ್ ಮಾಡ್ತೀನಿ. ಓಕೆ ಸುರುಕು ಫೇಸ್ಬುಕ್ ದ ಮೂಲಕ ಶುರುವಾದ ಹಿಡಿದು ಬಕ್ಕ ಒಟ್ಟು ಸೇರಿದು ಒಂಜಿ ವಾಟ್ಸಪ್ ಗ್ರೂಪ್ ಪೂರ ಮಲ್ಪುರ ಆ ರೀತಿ ದುಂಬು ಪೋಪು ಒಂಜಿ ಕೇನುಡು ಇರಡ ಆ ಸಂದರ್ಭದ ಪೂರ ಇರಗೆ ಎಡ್ಡ ರೀತಿಯ ಪ್ರತಿಕ್ರಿಯೆ ಕೊರಿಯರ್ ಓಕೆ ದಾದ ಪಂಡೇರಿ ಇರು ಸುರು ಇಂಚೆ ಸುರು ಮಲ್ಪುಗನ ಪನ್ನಗ ಆಕಲ ಒಂಜಿ ರಿಯಾಕ್ಷನ್ ದಾದ ಎಡ್ಡೆ ಕೆಲಸೋಗಿ ಅಂಕೋಲಿ ಆಪಲ ಉಲ್ಲ ಸಿಸ್ಟರ್ ಎಂದು ಪಂಡೇರ್. ಓಕೆ ರೈಟ್. ಸೊ ನಮ್ಮೊಟ್ಟಿಗೂ ತಿಮ್ಮಪ್ಪ ಉಲ್ಲೇರು. ಸೊ ತಿಮ್ಮಪ್ಪ ಇರಿಡಲ ಪಾತಿರೋಡಿಯಾನ ಸುರುಕಾದಿ ತಂಡಗಿರಿ ಎಂಚ ಜಾಯ್ನ್ ಆಯರು
ಇಂಚನೆ ಒಂಜಿ ಫೇಸ್ಬುಕ್ ಪೂರ ಪೋಸ್ಟ್ ಪೂರ ತೂವಂದಿತ್ತೆ. ಓಕೆ ಅವೇನು ತೂನಾಗ ಎಂಕ್ಲ ಒಂಜಿ ಹೆಲ್ಪ್ ಮನ್ಪೊಡು ಪಂದಾಂಡಿ ಐಟೆನ್ನ ಬಾವ ಇತ್ತೇರು. ಓಕೆ ಆರನ್ನು ಕಾಂಟ್ಯಾಕ್ಟ್ ಆಯೆ ಆರೆ ನಾನು ಐಕೆ ಸೇರ್ಪಾಯೆ ಓಕೆ ಗ್ರೂಪ್ ನೆತ್ತಡ್ನಿ ಇಂತೆಗೆ ಆರ್ಲೈನ್ದು ಯೋಜನೆ ಇತ್ತೇರು. ಯೋಜನೆ ಬಂದಾಗ ಏನಲ್ಲ ತಂಬತ್ತೆ. ಓಕೆ ಸೊ ಅಂತೂ ಅಂತೂ ಇಂತೂ ಆ ಟೀಮಿಗೆ ಜಾಯ್ನ್ ಆಯ್ಯಾರ. ಹಾಂ. ಟೀಮಿಗೆ ಜಾಯ್ನ್ ಆಯಕ ಎಂಚಾಂಡಿರಿಗ ಆ ಟೀಮ್ ಪನ್ಪುನ ಅಂಡ ಸುರೂಪನಗ ದಾದನ ಒಂದು ಒಂಜಿ ದಾದ ಡೋಂಗಿ ಮನ್ಪೇರ ದಾದ ಒಂದು ಇಂಚ ಇತ್ತು ಓಕೆ ಇಜ್ಜಿ ಅವು ಪೂರ ತೂನಾಗ ಪೂರ ಪಾರದರ್ಶಕವಾದಿತ್ತು. ಓಕೆ ದಾಯ ಇರಿಗ ಅವು ಮಂಡಿಗೆ ದಾಯ ಬತ್ತನೆ ಡೋಂಗಿ ಮಲ್ಪೆರ ಪನ್ಪುನ ಒಂಜಿ ವಿಚಾರ ಒಂದ ಇತ್ತ ಕಾಸು ಒಟ್ಟು ಮನ್ಪೇರು ಇಂಚ ಮತ್ತ ಕೊರ್ಪೆರ ಇಜ್ಜೆರ ಅಂದ್ ಅಂಜಿನ ಸಂಶಯ ಅಲ್ಲಿ ಅಂದ್ ಸೊ ಎಂಚ ಅವು ಧೈರ್ಯ ತಿಕ್ಕನಿರಿ ಇಜ್ಜಿ ನಮ್ಮ ಪೂರ ತೂನಾಗ ಅವು ಪೂರ ಫೇಸ್ಬುಕ್ ಓಪನ್ ಆದ ನಮ್ಮ ಕಾಸು ಬತ್ತಂಡ ಅವು ಪೂರ ಕಾಸು ನಮ್ಮ ಓಪನ್ ಆದ ಪಾಡೊಂದಿತ್ತೇರು ಗ್ರೂಪ್ ಓಕೆ ಅಂಚ ಪಾರದರ್ಶಕವಾದಿಪ್ಪನಾಗ ಅವು ಧೈರ್ಯ ಬರ್ಪುಂಡು. ಎಸ್ ಎಸ್ ಇದು ಜಾಯ್ನ್ ಆಯ್ಯಾರು. ಜಾಯ್ನ್ ಆನಾಗ ಇರೇನು ವಾರೀತಿರಿ ತಂಡ ದಕ್ಕಲು ಎದ್ಕೊಂಡಿರು ಪಕ್ಕ ವಾರೀತಿರು ಇರ್ನೊಟ್ಟಿಗೂ ಆಕಲ್ನೊಟ್ಟಿಗೆ ಈರು ಸೇರೋಂಡಾರು ಅಂದ್ ವಾರೀತಿರಿ ಸೇರೋಂಡಾರು ಇರ ಎಂಚ ಎದ್ಕೊಂಡಿರ ಅಕ್ಲು ರಿಸೀವ್ ಮಲ್ತೆರ ಸುರುಕೆ ಓಕೆ ಫೋನಾಗ ರಿಸೀವ್ ಮಂತೇರಿ ಓಕೆ ಅಕ್ಲ ಕುಸಿಟ ಇತ್ತೀರಿ ಏನ್ಮಲ ಪಂಡ ಮಾತೆಲ್ಲ ಒಂಜೆ ಲೆಕ್ಕ ಪಂಡ ಏರ್ಲ ಕಾಸು ಇತ್ತಿನಕ್ಲು ಬಂದು ಏರ್ಲ ಇಜ್ಜಾರು ಪೂರ ಒಂಜೆ ಲೆಕ್ಕ ಅದಕ್ಲು ಇತ್ತೀರಿ ಓಕೆ ಪಂಡ ಮಲ್ಲ ಕಾಸ್ದ ಕಿಸೆಟ್ ಕಾಸು ಇತ್ತಿನಕ್ಲೆ ಹೆಲ್ಪ್ ಮನ್ಪುನಕ್ಲು ಅಂದ್ ಇತ್ತಿಜಾರ ಅವ್ಲು ಪೂರ ಒಂಜಿ ದಿನದ ಸಂಬಳನ ಇಂಚದು ಕೊರ್ಪಿನಕ್ಲು ಇಂಚ ಇತ್ತೀರಿ. ಎಸ್ ಸವಿತಾ ಈರುಡಕ್ಕೆ ನೋಡು ಒಂಜಿ ಗೃಹಿಣಿ ಆದಿತ್ತು ಅಥವಾ ಒಂಜಿ ಫ್ಯಾಮಿಲಿ ಪೂರ ಉಂಡು ಇರ್ನನೇ ಐನಂಚಿನ ಇರ್ನ ಸ್ವಂತಿಕೆದ ಜೀವನ ಉಂಡು ಐನ ನಡುಟು ಈ ಒಂಜಿ ಸಮಾಜ ಸೇವೆ ಮಲ್ಪೊಡು ಪನ್ಪುನಂಚಿನ ಮನಸ್ಸು ಐನೊಟ್ಟಿಗೂ ಫೇಸ್ಬುಕ್ಡು ಪ್ರಯತ್ನ ಮಲ್ಪುರ ಹಿಡಿದು ವಾಟ್ಸಪ್ ಗ್ರೂಪ್ ಬರ್ಪಾರ. ಸೊ ಇರೆಗ್ ಸುರುಕು ಎಡ್ಡೆ ರೀತಿದ ರೆಸ್ಪಾನ್ಸ್ ತಿಕ್ಕಂಡ ಈರ್ ಮಲ್ಪೆರ ಇಜ್ಜೆರ ಪನ್ಪುನ ಆ ಒಂಜಿ ಸಂದೇಹ ಹೇಳ ತೂತೆರ ಎಂಚ ತೂತೆರ ಸುರು ಜನಕ್ಕೂ ಅಂಚದಾಲೆ ಜಂಕವು ಅಂಚೆನೆ ಪಂತೇರು ಎಂಕೊಲುಲ್ಲ ಎಂಕೊಲು ಸಪೋರ್ಟ್ ಮನ್ಪುವ ಪಂದಂದು ಓಕೆ ಈರ್ ಉಂದೆಕ್ಕು ದುಂಬು ಈ ತಂಡನ ಮನ್ಪುನೆಗ್ ದುಂಬು ಎನ್ನದಿತ್ತಾರ ಇಂಚಿನ ತಂಡ ನಮ್ಮ ಒಂಜಿ ಮುಂದಾಳತ್ತೋಡ ಪೋಪುಂಡು ಪನ್ಪುನ ಒಂಜಿ ಈರ್ನ ಮನಸ್ಸಿಗೆ ಏಪಲ ಬತ್ತಿತ್ತು ಈತು ಮುಟ್ಟ ಒಂಜಿ 6 ವರ್ಷ ಈತ ಮಾರ್ಚ್ಗೆ 6 ವರ್ಷ ಫುಲ್ ಆದ್ 7 ವರ್ಷ ಪಾದಾರ್ಪಣ ಈತ ಪಂದ್ಯ ನಿಂತಿಚ್ಚು ಓಕೆ ಒಂಜಿ ತಂಡ ಕಟ್ಟದ ಅದರ ಒಂಜಿ ಎಲ್ಲೆ ಬೇಲೆ ಮಂತೊಂದು ಪೋಕಂದು ಎನ್ನದಾರ ಅಂದಾತಿ ಓಕೆ ಎಂಚ ಆವೊಂದುಂಡು ಈ ಒಂಜಿ ಯಶಸ್ಸು ಎಂದು ಪನೋಲಿ ಪಂಡ ಇಂಚಿನ ಯಶಸ್ಸಿನ ಸಂಭ್ರಮ ಮಲ್ಪೊಡೆ ಆಪುಂಡು ನಮಕ್ ಬೇತೆ ಬೇತೆ ರೀತಿದ ಜೀವನಡು ಯಶಸ್ಸು ಪನ್ಪುನ ತಿಕ್ಕುಂಡು ಐಡ್ದುಲ ಸಮಾಜ ಸೇವೆ ತಿಕ್ಕನಂಚಿನ ಆ ಖುಷಿ ಆದಿಪ್ಪು ಐಟ್ ಕರೆನಂಚಿನ ದಿನಕಲ ಆದಿಪ್ಪು ಜನಕುಲ್ನ ಸ್ಪಂದನೆ ಆದಿಪ್ಪು ಒಂದಿನ ಸಂಭ್ರಮ ಮಲ್ಪೊಡ ಆಪುಂಡು ಈರಿಡಕ್ಕೆ ಏನು ಯಾನ್ ಸುರುಕು ದಾದನ ಒಂಜಿ ಎಲ್ಲೆ ರೀತಿಯ ಸಹಾಯ ಮನ್ಪುಗಂದು ಪ್ರಾರಂಭ ಮಂತಾರೆ ಇನಿಕನಾಗ ಒಂಜಿ ಈತ್ ಜನಕ್ಲೆಗ್ ಸಹಾಯ ಆವೊಂದು ಈತೊಂಜಿ 30 ಲಕ್ಷದ ಪನವು ಪನ್ಪನಮ ಸೊ ಅವು ಜನಕುಲ್ನ ಬಂಗಾಗ್ ಧೈರ್ಯ ಕೊರ್ರೆಗ ಅಡೆ ಎತ್ತುದುಂಡು. ಸೊ ಈ 30 ಲಕ್ಷ ಕೂಡ ಜನಕುಲ್ನ ಬಂಗ ಒಂದೇನು ಪೂರ ಎಡ್ಡೆ ರೀತಿಯಲ್ಲಿ ಕೊನತಾರೆ ಎಂಚ ಆವೊಂದುಂಡು ಇರೆಗ್ ಒಂದೇನು ಪೂರ ಎನ್ನನಗ ಅವೇ ಎಡ್ಡೆ ರೀತಿ ಅಕಲೆಗ್ ಮುಟ್ಟುದುಂಡು ಬಕ್ಕ ಜೀವಾಲ ಒರಿಪಾದ ನಮ್ಮ ಗ್ರೂಪ್ ಸಂಸ್ಥೆ ಅವು ಒಂಜಿ ಖುಷಿ ಮಸ್ತ್ ಯಾನೊಂಜಿ ಪನ್ಪಿನಿ ಬಕ್ಕ ಪಾಪದ ಕಲೆಗೆ ಒಂಜಿ ರೀಚ್ ಆವೋಡು ಲಡ್ಡದ ವಿಷಯ ಆತೆ ಪಾಪ ಕೊಲ್ಲು ಭಂಗ ಬರ್ಪಿನ ತುನಗ ಮಸ್ತ್ ಬೇಜಾರಾಪು ಮೊರ ನೀ ನೆಗೆಟಿವ್ ಆತೆ ಮಸ್ತ್ ಉಂದಾತನು ಅಪಂಡ ಮುಲ್ಪದ ಕಲೆಗೆ ಈತು ಭಂಗ ಆಂಡ ಇದಾಯಿ ರಾಜ್ಯದ ಕಲೆ ಬರ್ಪಿನ ಕಲೆಗೆ ಏತು ಭಂಗ ಇಪ್ಪು ಪನ್ಪಿನಿ ಎನ್ನ ಒಂಜಿ ಉಂದು ಮಾತೆಲ್ಲ ಸಹಾಯ ಮನ್ಪುಲೆ ನಾತೆ ಪನ್ಪಿನಿ ಹಾಸ್ಪಿಟಲ್ದ ಕಲೆಗ್ಲ ಪನ್ಪಿನಿ ಏರೇನ ನೆಗ್ಲೆಕ್ಟ್ ಮನ್ಪುರ್ಜಿ ಪ್ರತಿಯೊಂಜಿಲ ಜೀವ ಆ ಜೀವಗೊಂಜಿ ಗೌರವ ಇಪ್ಪುಂಡು ಪ್ರತಿಯೊಂಜಿ ಜೀವಗ್ಲ ನಮ್ಮ ಒಂಜಿ ಬೆಲೆ ಕೊರೋಡು ಆಪುಂಡು ಪನ್ಪುನಂಚಿನ ಪಾತೆರ ಇರ್ನ. ಓಕೆ ಸೊ ತಿಮ್ಮಪ್ಪ ಇರಡಕ್ಕೆ ಏನು ಉಡಿಯಾನ ಸದಸ್ಯರ ನಕಲು ಮಸ್ತ್ ಜನ ಉಲ್ಲಾರ ಈ ತಂಡಡ ಒಂಜಿ 6 ಜನ ಉಲ್ಲಾರ. ಸೊ ಅಕನ ಉತ್ಸಾಹ ಎಂಚೋಂಡು ಆ ರೀತಿ ಆಕ್ಟಿವ್ ಆದಿಪ್ಪು ಅಕ್ಲು ಪಂಡ ನಮ್ಮ ಒಂಜಿ ಒಂಜಿ ಏರಿಯಾಗ ಹುಷಾರಿಜ್ಜಿ ಬಂದ ಒಂಜಿ ಪೋಸ್ಟ್ ಪಾಡಿಬೇಕನೆ ಅಕ್ಲ ಐಕ್ ಒಂಜಿ ರಿಪ್ಲೈ ಕೊರ್ಪೇರು ದಾದ ಆತುಂಡು ಎಂಚ ಆತುಂಡು ಐತ ಬಗ್ಗೆ ನಮ್ಮ ಡಿಸ್ಕಸ್ ಮನ್ಪ ಪಕ್ಕ ಐಕ್ ಅಕ್ಲು ಐಕ್ ಕಾಸು ಪಾಡುವೆರು ನಮ್ಮ ಐತ ಗ್ರೂಪ್ದ ಅಕೌಂಟ್ ನಂಬರ್ ಇಪ್ಪುಂಡು ಐಕ್ ಅಕ್ಲು ಕಾಸು ಪಾಡುವೆರು ಅವೇನು ನಮ್ಮ ಪಾರದರ್ಶಕವಾದ ಗ್ರೂಪ್ಗೆ ತೋಜುಪವ ಏರಿಯರ್ ಕಾಸು ಪಾಡ್ತೀರಂದು ಅಂಚನೆ ಏತ್ ಕಲೆಕ್ಷನ್ ಆತನಂದು ಲಾಸ್ಟ್ ಕೊರ್ದಾಯ್ ಬಕ್ಕ ಏತ್ ಅಕೌಂಟ್ ಉಂಡು ಪನ್ಪಿನಲ್ಲ ಅವು ಸದಸ್ಯರಿಗೆ ನಮ್ಮ ತೋಜಾವ. ಓಕೆ ಈ ಸಂದರ್ಭ ಯಾನ್ ಇರಡನಿಗೆ ಏನೋಡ ನಿಖಲ್ ಪೂರ ಸದಸ್ಯರನ್ನ ಒಟ್ಟು ಸೇರಿದು ಇಂಚಿನ ಯೋಜನೆ ಪೂರ ಒಟ್ಟು ಕೊನೊಂದುಲ್ಲ ಟೀಮನ್ನು ಒಂಜಿ ಸಮಸ್ಯೆ ಉಂಡು ಓವಾ ಒಂಜಿ ಊರದು ಓ ಒಂಜಿ ಗ್ರಾಮೀಣ ಭಾಗಡ ದಾದ ಒಂಜಿ ಸಮಸ್ಯೆ ಉಂಡು ಪನ್ಪು ನಾವು ನಿಖಲ್ನ ಈ ತಂಡ ಎಂಚ ತೆರೆದು ಬರ್ಪುನು
ಅವು ನಮ್ಮ ತಂಡ ಇತ್ತಿನ ಸದಸ್ಯರೇ ನಮಗೆ ತೆಲಿಪಾಯರು ಇಜ್ಜಂಡ ನಮ್ಮ ಬೇತೆ ಗ್ರೂಪ್ ಉಡ್ದು ಬರ್ಕೊಂಡು ಅವೇ ಇಜ್ಜಂಡ ಸಾಮಾಜಿಕ ಜಾಲತಾಣ ಫೇಸ್ಬುಕ್ ಅವಡು ವಾಟ್ಸಪ್ ಅವಡು ಇಂಚ ನಮಗೆ ತೆರೆಯುಂಡು ಓಕೆ ಓಕೆ ಅಂಚ ತೆರಿನಾಗ ಗ್ರೂಪ್ ನಮ್ಮ ಆಕ್ಲನ್ನು ಕಾಂಟ್ಯಾಕ್ಟ್ ಮನ್ಪಾವೆ. ಓಕೆ. ಸೊ ಸವಿತಾ ಈರಿಡಕ್ಕೆ ನೋಡಿ ಯಾನು ಒಂಜಿ ಓವಾ ಒಂಜಿ ದಿಕ್ಕಡ ಸಮಸ್ಯೆ ಉಂಡು ಪನ್ಪುನ ತೆರಿಂಡು ನಿಕ್ಲ ಗ್ರೂಪ್ ಬತ್ತಂದು ಚರ್ಚೆ ಆಂಡ್ ಸೊ ಐಡ್ದು ಬೊಕ್ಕ ಐನ ಜವಾಬ್ದಾರಿ ನಿಕ್ಲ ಎಂಚ ಪಟ್ಟೋನವ್ರು ದಾಯಪನ ಸದಸ್ಯರು ಮಸ್ತ್ ಜನ ಇಪ್ಪೇರು ನಿಕ್ಲ ತಂಡಡು ಮಸ್ತ್ ಜನ ಇಪ್ಪಾರು ಏರೇರು ಎಂಚ ಜವಾಬ್ದಾರಿ ಅಂತ ತೊಂದಾರು ಅತನ ಆ ಜವಾಬ್ದಾರಿ ಎಂಚ ಬಟ್ಟುವಡಿ ಮಂತದಾರು ಬಂಡ ಹಂಚಿಕೆ ಎಂಚ ಮಂತದಾರು ಅಂತ ಪನ್ನಾಗ ಎಂಕಲ ಸಂಸ್ಥೆ ದೂರ ದೂರ ತಕೊಲ್ಲ ಫಾರಿನ್ ತಕೊಲ್ಲ ಉಲ್ಲೇರತೆ ಓಕೆ ಅಂಚ ಬಗ್ಗೆ ಎಂಕೊಲ್ ಪೋಸ್ಟ್ ರೆಡಿ ಮನ್ಪ ಮೇರ್ಲ ತಿಮ್ಮಪ್ಪೆಲ ಓಕೆ ಆರೆ ಉಂದು ಮನ್ಪೇರು ಪೋಸ್ಟ್ ಪೂರ ಫೋನ್ ಮಂತದ್ದು ಪೂರ ವೆರಿಫೈ ಪೂರ ಮನ್ಪೇರು ಬರೀ ಪೋಸ್ಟ್ ಪೂರ ಬರೆದು ಕೊರ್ಪ. ಓಕೆ ಓಕೆ. ಸೊ ಐಡ್ದು ಬೊಕ್ಕ ಇತ ಒಂಜಿ ದುಡ್ಡು ಒಂಜಿ ಇತ್ತಂದು ಆಪುಂಡು ಸೊ ಐನ್ ಒಂಜಿ ಎತ್ತ ಅವನ ಅಂಚಿನ ಬೇಲೆಲ್ಲ ಆಪುಂಡು ಸೊ ನಿಕ್ಲಿಗ್ ಯಾನು ಒಂದೆತ ಬಗ್ಗೆ ಪೂರ ಪಾತ್ರ ತುಂಬ ಯಾನು ಒಂಜಿ ಕೇನು ಒಂಜಿ ತಂಡನ ಕಟ್ಟಿ ಬೊಕ್ಕ ಒಂಜಿ ಸುರೂತ ಸೇವಾ ಯೋಜನೆ ಅನ್ ಪೂರ ಮಲ್ತಿಪ್ಪು ಪೂರೆಲ್ಲ ಸುರೂತ ಪ್ರಯತ್ನ ಅಂತ ಸೊ ಆ ಸುರೂತ ಪ್ರಯತ್ನದ ಬಗ್ಗೆ ಟೀರ್ಪ ಅವೇ ಫಸ್ಟ್ ದನೆ ಮಂಡದೆ ಅವು ಬನ್ನಗ ಕಾರ್ಕಾಲೋಡು ಎಂಕ್ ಫೇಸ್ಬುಕ್ ದಾರು ಇಂಚೆ ಇಂಚ ಒಂಜಿ ಪಾಪದ ಕೊಲು ಪನೊಂದು ಇತ್ತೇರು ಇಂಚೆ ಇಂಚ ಅಂಚ ಐಡ್ದು ಬಕ್ಕ ಸ್ಟಾರ್ಟ್ ಆಯ್ ನಾವು ಗಣಿದೇವಿ ಪನ್ಪಿನಾರು ಪನ್ನಿ ಕಾರ್ಕಾಲದಾರು ಓಕೆ ಅವು ಐದು ಬಕ್ಕ 16,000 ಕೊರ್ನಿ ಅವು ಅಪಗ ಯಾನು ವಾಟ್ಸಪ್ ಗ್ರೂಪ್ ದಾಲ ಮಂತಿತ್ತಿಜಿ ಯಾನು ಬಕ್ಕ ಮಂತೀನಿ ವಾಟ್ಸಪ್ ಗ್ರೂಪ್. ಓಕೆ ಒಂಜಿ ಸಹಾಯದ ಬೊಕ್ಕ ಇರು ಪ್ರಾರಂಭ ಮಾಡ್ತೀನಿ ಯಾನು ಇರಡಿ ಇತ್ತಕ್ಕೆ ಏನೊಂದುಲ್ಲೆ ಈ ಪ್ರಾರಂಭ ಆಗಿ ಬೊಕ್ಕ ಒಂಜಿ ಸೇವಾ ಯೋಜನೆ ಮಲ್ತಾರತೆ ಸೊ ಈ ವಾಟ್ಸಪ್ ಗ್ರೂಪ್ ಐದು ಬೊಕ್ಕದ ಒಂಜಿ ವ್ಯವಸ್ಥಿತವಾದ ಮಲ್ತೊಂದು ಹೋಗಿರುತ್ತೆ ಐನು ಸುರೂತ ಒಂಜಿ ಪ್ರಯತ್ನ ಇಂಚಿತ್ತನದು ಇಟ್ಲ ಎಡ್ಡೆ ಸ್ಪಂದನೆ ಇತ್ತು. ಓಕೆ ಅವು ಒಲ್ಪ ಕೊರಿಯರ್ ಪಂಡ ಅವು ಕಾರಣಗೋಸ್ಕರ ಕೊರಿಯರ್ ಅವು ಅಂಗವಿಕಲ ಓಕೆ ಮೂಲು ಸಚ್ಚರಿ ಬೇಟೆದಲ್ಪ ಕೊರ್ನಿ. ಓಕೆ. ಸೊ ಸುರೂತ ಯೋಜನೆದ ಆ ಒಂಜಿ ದಾದ ಉಪ್ಪುಣಕುಲೆ ಆ ಪ್ರಯತ್ನ ಉಪ್ಪುಣಕುಲೆ ನಮಕೊಂಜಿ ಖುಷಿ ಇಪ್ಪುಂಡು ಸುರೂತ ನಮ್ಮ ಒಂಜಿ ಪ್ರಯತ್ನ ಇಂಚೆ ಇಂಚ ಆಂಡಂದು ಸೊ ಐಡ್ದು ಬೊಕ್ಕ ಒಂಜೊಂಜಿ ಸೇವಾ ಯೋಜನೆ ಜಾರಿಗೆ ಕನವುಡ ಆಪುಂಡು ಮತ್ತೆ ಯಾನು ನಿಕ್ಲಕ್ಕೆ ನೋಡು ಒಂಜಿ ಮಸ್ತ್ ಸಮಸ್ಯೆ ಮಸ್ತ್ ಕಡ್ಡೆಟಿಪ್ಪುಂಡು ಬೇತೆ ಬೇತೆ ಸಮಸ್ಯೆಲು ನಿಕ್ಲಿಗೆ ಬರು ಓ ಐನ ಸೆಲೆಕ್ಷನ್ ಪನ್ಪುನ ಎಂಚ ಮಲ್ಪರು ಪಂಡ ಮೊಕ್ಕಲಿಗೆ ನಮ್ಮ ಈ ಸರ್ತಿ ಮೊಕ್ಕಲಿಗೆ ಸಹಾಯ ಮಲ್ಪೊಲಿ ಪನ್ಪುನೇನು ವಾ ರೀತಿ ಮಲ್ಪುವರು ನಿಕ್ಲು ಎಂಚ ಸೆಲೆಕ್ಟ್ ಮಲ್ತೋನು ಆಯ್ಕೆ ಎಂಚ ಆಪುಂಡು ನಿಕ್ಲ ಆಯ್ಕೆ ಪನ್ನಾಗ 1 by 1 ಮಲ್ತೊಂದುಲ್ಲ ಓಕೆ ನಿಕ್ಲು ಪೂರ ಐನ ಡಾಕ್ಯುಮೆಂಟ್ ಮಲ್ತು ದಿವೊಂದುಲ್ಲ ಪ್ರತಿಯೊಂದಿಲ್ಲ ಓಕೆ 1 by 1 ಪಂಡ ಆದ್ಯತೆ ಎಂಚ ಕೊರ್ಪರಂದು ಇತ್ತೆ ಒಂಜಿ ಸಮಸ್ಯೆ ಪನ್ಪುನ ಪ್ರತಿಯೊಂಜಿಲ ಮಸ್ತ್ ಕಡೆಟ್ ಸಮಸ್ಯೆ ಬೇತೆ ಗ್ರೂಪ್ಗಳ ಪನ್ಪ ಇಂಚೆ ಇಂಚ ಬಂದು ಮೇರ್ ತಿಮ್ಮಪ್ಪೆಲ್ಲ ಪನ್ಪೇರು ಇಂಚೆ ಇಂಚ ಒಂಜಿ ಹೆಲ್ಪ್ ಮನ್ಪುಲೆ ಬಂದು ಆರ್ಲ ಪನ್ಪೇರು ಬೇತೆ ಗ್ರೂಪ್ ಸೇವಾ ಸಂಸ್ಥೆಗಳಿಗೆ ತೆರಿಪಾವ. ಸೊ ನಿಖಲು ಈತನೇಟ ಮಸ್ತ್ ಕಾರ್ಯಕ್ರಮಲೇನು ಪೂರ ಪಂಡ ಸೇವಾ ಯೋಜನೆಯನ್ನು ಪೂರ ಮಂತೊಂದು ಬೈತಾರೆ ಒಟ್ಟು ನಮ್ಮ ಈ ತಂಡದ ಓ ರೀತಿದ ಕಾರ್ಯಕ್ರಮಲು ಪೂರ ಆ ಒಂದು ಬೈದನ ಸೊ ಐನ ಒಂಜಿ ಲಿಸ್ಟ್ ಔಟ್ ಮನ್ಪುಂಡ ಓ ರೀತಿದ ಕಾರ್ಯಕ್ರಮ ಕೇವಲ ಸೇವಾ ಯೋಜನೆ ಸಹಾಯ ಅತ್ತ ಅಂದೆ ಬೇತೆ ರೀತಿದ ಕಾರ್ಯಕ್ರಮಲ ಅದಿಪ್ಪು ಅದನ್ನ ಬೇತೆ ಬೇರೆ ಸಹಾಯ ಇಡ್ಲ ಬೇತೆ ಬೇತೆ ವಿಧ ಇಪ್ಪು ಸೊ ಆ ವಿಧನ ಯಾನ್ ಪನ್ಪುನ ಜಾಸ್ತಿ ನಿಖಲು ಓ ರೀತಿದ ಸಹಾಯ ಪಂಡ ಓ ಸಮಸ್ಯೆಗೆ ಪೂರ ಸಹಾಯ ಮಲ್ತೊಂದು ಪೋತಾರ ಒಂಜಿ ಕ್ಯಾನ್ಸರ್ ಸಮಸ್ಯೆ ಬಕ್ಕೊಂಜಿ ಮೊರನೊಂಜಿ ಮಂಜೇಶ್ವರ ಕೊರಿಯ ಕಲೆಗ್ ಪಾಪದ ಪುಲ್ಪಣ್ಣ ಕಲೆಗ್ ಮರ್ದಗ ಸಮೇತ ಕಾಸು ಇತ್ತಿಜ ಕಲೆ ಅಂಚ ಕಲೆಗ್ ಒಂಜಿ ಕೊರಿಯ ಅಂಗವಿಕಲ ಬಕ ಎಜುಕೇಶನ್ಗಳ ಕೊರಿಯ ನಿಖಲು ಆ ರೀತಿಯ ಸೇವಾ ಯೋಜನೆಗಳನ್ನು ಪೂರ ಮಲ್ತದಾರು ಆ ರೀತಿ ಸಹಾಯ ಮಲ್ತಾರೆ ಅನ್ನೋ ಬಗ್ಗೆ ನಿಖಲ ಪಾತಿರುವೆ ವೀಕ್ಷಕರೇ ಈ ಜೈ ತುಳುನಾಡು ಸೇವಾ ಚಾರಿಟೇಬಲ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಈ ತಂಡ ಯಾವ ರೀತಿಯಲ್ಲಿ ಸಹಾಯವನ್ನು ಮಾಡಿದೆ ಅಂದರೆ ಈ ತಂಡದಲ್ಲಿ ಇರೋವರೆಲ್ಲ ದಿನಗೂಲಿ ಕಾರ್ಮಿಕರು ಇರ್ಬೋದು ಅಂದರೆ ಒಂದು ಮಿತವಾದಂಥ ಅಥವಾ ಹಿತವಾದಂಥ ಜೀವನವನ್ನು ನಡೆಸುವವರು ಸರಳ ಜೀವನವನ್ನು ನಡೆಸುವವರು ಇರುವಂಥದ್ದು ಆದರೂ ಕೂಡ ಸಮಾಜಕ್ಕೆ ಸೇವೆ ಮಾಡಬೇಕನ್ನುವಂಥ ಮನಸ್ಸಿದೆ ಅವರಲ್ಲಿ ಸೊ ಹಾಗಾಗಿ ಆ ಮನಸ್ಸುಗಳು ಇವತ್ತು ಜೊತೆಯಾಗಿ ಸಮಾಜಕ್ಕೆ ಸ್ಪಂದನೆಯನ್ನು ನೀಡೋದಕ್ಕೆ ನಿಂತಿದೆ ಹಾಗಾಗಿ ಯಾವ ರೀತಿಯಲ್ಲಿ ಸಹಾಯವನ್ನು ಮಾಡಿದ್ದಾರೆ ಜೊತೆಗೆ ಆ ಸಹಾಯ ಯಾರಿಗೆಲ್ಲ ತಲುಪ್ತಾ ಇದೆ ಎಲ್ಲವನ್ನೂ ಕೂಡ ಮಾತನಾಡೋಣ ಅದಕ್ಕಿಂತ ಮುನ್ನ ಪುಟ್ಟ ವಿರಾಮ.
ಬಳಿಕ ಮತ್ತೆ ಸ್ಪಂದನ ಹೀರೋಸ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾವು ಮಾತನಾಡ್ತಾ ಇದ್ವಿ ಜೈ ತುಳುನಾಡು ಸೇವಾ ಚಾರಿಟೇಬಲ್ ಟ್ರಸ್ಟ್ ನಮ್ಮ ಜೊತೆಗಿದ್ದಾರೆ. ಅವರ ಸೇವಾ ಯೋಜನೆಗಳ ಬಗ್ಗೆ, ಜೊತೆಗೆ ಅದು ಯಾವ ರೀತಿಯಲ್ಲಿ ಜನರಿಗೆ ತಲುಪ್ತಾ ಇದೆ ಅಥವಾ ಅದನ್ನು ಯಾವ ರೀತಿ ನಡೆಸ್ಕೊಂಡು ಹೋಗ್ತಾ ಇದ್ದಾರೆ ಎಲ್ಲವನ್ನು ಕೂಡ ಮಾತನಾಡ್ತಾ ಇದ್ವಿ. ನಾನು ಮಾತನ್ನು ಮುಂದುವರಿಸ್ತೇನೆ. ನಾನು ಪಾತ್ರನ ದುಂಬುಕೊನೋ ಒಂದು ನಾನು ಸೊನ್ಪತ್ತಾಜಿ ಸೇವಾ ಯೋಜನೆ 96 ಸೇವಾ ಯೋಜನೆಗಳನ್ನು ನಡೆಸುವುದು ಬಹಳಷ್ಟು ಸವಾಲಿನ ಕೆಲಸ. ಅಂದರೆ ಒಬ್ಬರಿಗೆ ಸಹಾಯ ಮಾಡೋದೇ ಒಂದು ರೀತಿಯ ದೊಡ್ಡ ಸವಾಲು. ಅದು ಕೂಡ 4-5 ಜನ ಮುಂದೆ ನಿಂತ್ಕೊಂಡು ಒಂದಷ್ಟು ಜನರ ಜೊತೆ ಕೇಳಿಕೊಂಡು ಈ ರೀತಿಯಲ್ಲಿ ನಾವು ಸಹಾಯ ಮಾಡೋಕ್ಕಿದೆ ಅಂತ ಕೇಳಿಕೊಂಡು ಅದನ್ನು ಒಂದಷ್ಟು ಜನರಿಗೆ ತಲುಪುವ ರೀತಿಯಲ್ಲಿ ಮಾಡುವಂಥ ಕೆಲಸ ಇದೆಲ್ಲ. ಸೊ ವೈಯಕ್ತಿಕವಾಗಿ ಎಲ್ರಿಗೂ ಕೂಡ ತುಂಬಾ ಕೆಲಸ ಇರುತ್ತೆ. ಆದರೂ ಕೂಡ ನಾವು ಯಾರಿಗಾದರೂ ಸಹಾಯ ಮಾಡಬೇಕನ್ನೋಂಥ ಮನಸ್ಸು ಮಾಡ್ತಾರಲ್ಲ, ದೊಡ್ಡ ಕೆಲಸ. ಸೊನ್ಪತ್ತಾಜಿ ಯೋಜನೆ ಯಶಸ್ಸಾದ ಪೋತುನು ಒಂಜಿರಡ್ಡುವನ್ನ ಸುಲಭ ಪನೋಡ ಅಂದ್ರೆ ಸೊನ್ಪತ್ತಾಜಿ ಪನ್ಪುನ ಸುಲಭದ ಪಾತ್ರ ಮಾರಿ ಯಶಸ್ಸು ಪನ್ಪುನ ನಿಕ್ಲೆಗೆ ತಿಕ್ಕೊಂದು ಪೋತುನು నేను ಬಾರಿ ಎಡ್ಡೆ ರೀತಿ ನಡಪುಡ್ತಾರೆ. ಏನಕ್ಕೆ ನೋಡು ಈ ಸೊನ್ಪತ್ತಾಜಿ ಸೇವಾ ಯೋಜನೆಲೆಡು ಓ ರೀತಿದ ಪುರ ಒಂಜಿ ಸಮಸ್ಯೆಲು ಪನ್ಪುನೆಕ್ ನಿಕ್ಲೆ ಸಹಾಯ ಮಲ್ತೊಂದು ಪೋತಾರೆ. ಈ ಸೊನ್ಪತ್ತಾಜಿಟ್ಟು ಓ ಪುರ ಬೈದು ನಂದು ಪಂಡ ವಿಧ ಪನ್ಪು ಅಂಗವಿಕಲ ಜೋಕ್ಲೆಗ್, ಓಕೆ, ಕ್ಯಾನ್ಸರ್ದ ಜೋಕ್ಲೆಗ್, ಬೊಕ್ಕ ಹಾರ್ಟ್ದ, ಅನಾರೋಗ್ಯ ಪೀಡಿತ ಜಾಸ್ತಿ ಈ ಸೊನ್ಪತ್ತ ಯೋಜನೆಲ್ಲ ಜಾಸ್ತಿ ನಿಕ್ಲು ಅನಾರೋಗ್ಯ ಪೀಡಿತ ಜೋಕಲ್ನ ಎಜುಕೇಶನ್. ಓಕೆ, ಅಂದು ಸೊನ್ಪತ್ತಾಜಿಟ್ಟು ಒಟ್ಟುಗೊಂಡು ಜೋಕುಲ ಎಜುಕೇಶನ್ ಒಟ್ಟುಗೊಂಡು. ಓಕೆ, ಪಂಡ ಒಯ್ ರೀತಿದ ಆರೋಗ್ಯ ಸಮಸ್ಯೆ ಇತ್ತಂಡ್ಲ ನಿಖನ ತಂಡಗ್ ಸಂಪರ್ಕ ಮಂತಡ ಮಕ್ಕಳಿಗೆ ಸಹಾಯ ಪನ್ಪುನ ಬೋರ್ಡ್ ಒಂದು ಉಂಡು ನಿಖಲೈನ್ ವೆರಿಫೈ ಮನ್ಪೋರು. ಸೊ ಇದು ಎಂಚ ಒಂಜಿ ಕಿಡ್ ಸಮಸ್ಯೆ ಉಂಡು ಐನ್ ವೆರಿಫೈ ಮನ್ಪುಂಡ ವಾ ರೀತಿದ ಪುರಕ್ಕೆ ಏನೋ ಅಕಲ್ನ ಕಾಲ್ ನಮ್ಮ ಕಾಲ್ ಡೀಟೇಲ್ ಕಾಲ್ ದೆಪ್ಪೋಕು ಪಾತೆರು ಆಕಲ್ಡ. ಓಕೆ, ಓಡೆ ಅಕಲ್ನ ಇಲ್ಲು ತೆರಿಯೋನು ವರ ಹೋದು ನಮ್ಮ ಅಕಲ ವಿಸಿಟ್ ಮನ್ಪೋರ ವಿಸಿಟ್ ಕೊರ್ದು ವರ ತೂಪ ಎಂಕ್ಲ. ಓಕೆ, ತೂದು ಅಲ್ಪ ಅಕ್ಲೆ ಇತ್ತೆ ಪನ್ಪುನು ಒರೆಗೆ ಒಂಜೊಂಜಿ ರೀತಿದ ಸೌಲಭ್ಯ ಸರ್ಕಾರದ ಸೌಲಭ್ಯ ಎಲ್ಲ ತಿಕ್ಕು. ಬಟ್ ನಿಕ್ಲ ಐನಿ ಓ ರೀತಿ ಕೇನೋನು ವರ ಅಕಲ್ಡ ಅವು ಪೂರ ಡೀಟೇಲ್ಸ್ ಕಲೆಕ್ಟ್ ಮಲ್ತೋನು ವರ ಅಕಲ್ಡ ಅವರ ನಮ್ಮ ಪಾಸ್ಬುಕ್ ದ ಡೀಟೇಲ್ ಕೇಣು ಅವರ. ಓಕೆ, ಬೇತೆಯರ್ ಕಾಸು ಪೊರ್ಪೇರ್ ಹಾಕ್ಲೆಗೆ ಬೈದು ಅತ್ತ ಅಕ್ಲ ಕಾಸು ಇತ್ತದ ನಮ್ಮ ಬೇತಕಲ ಹೆಲ್ಪ್ ಕೇಣುವರ ಅಂದ ಅವೇನು ಸುರುಕು ತೂಪ ಅಂಡ ಕೆಲವರಡ ಕಾಸು ಇಪ್ಪುಂಡು ಅಂಡಲ ಹೆಲ್ಪ್ ಕೇಣುವೆರು ಬತ್ತಿನಾಥ ಬರೋಡು ಪಣ್ತಿನ ತಿಕ್ಕಾಡು ಸೊ ಐನ್ ಫಸ್ಟ್ ವೆರಿಫೈ ಮನ್ಪು ಅವೇನು ಫಸ್ಟ್ ವೆರಿಫೈ ಮನ್ಪು. ಓಕೆ, ಸೊ ಐಡ್ದು ಬೊಕ್ಕ ಮುಕ್ಲೆಗ್ ಸದಸ್ಯರು ಪೂರ ಚರ್ಚೆ ಮಂತದ್ದು ಮುಕ್ಲೆಗ್ ಕೊರೋಡ ಎಂಚ ಅಂತ ಒಂದು ಪೋಪಾರು. ಓಕೆ, ಸೊ ಈ ರೀತಿ ಒಂದು 10 ಜನಕ್ಕೆ ಸಹಾಯ ಆತಂದು ಅವು ಸಹಾಯ ಹಾಕ್ಲಿಕ್ಕೆ ರೀಚ್ ಆತಂದು ಯಾನು ಕೇನೋಡು ಒಂಜಿ ದಿಕ್ಕು ಸಹಾಯಕ್ಕೆ ಪೋಪಾರು. ಸೊ ಅಕ್ಲಿಗೆ ನಿಕ್ಲ ಆ ಒಂಜಿ ಮೌಲ್ಯವಾಯಿನಂಜಿನ ದುಡ್ಡನ್ನು ಎತ್ತನಾಗ ಅಕ್ಲ ರಿಯಾಕ್ಷನ್ ಎಂಚೆಪ್ಪು ನಿಕ್ಲಿಗೆ ಅಕ್ಲಿಗೆ ಆ ರೀತಿದ ಪ್ರತಿಕ್ರಿಯೆಯನ್ನು ಕೊಡ್ತೀರಿ ಈತನ ಅವೇ ಮಸ್ತ್ ಧನ್ಯವಾದ ಪಂತೇರು ಒಂಜಿ ನಿಕಲಿರ್ದಾತ್ರ ಒಂಜಿ ನಿಕಲೆ ಮರ್ದು ಗಾಂಡಲ ಒಂಜಿ ಚಿಕಿತ್ಸೆಗಾನ್ ಉಂದಾತನು ಸಹಾಯ ಆತನು ಪಂದಂದು. ಓಕೆ ಓಕೆ, ಖಂಡಿತ. ಆ ಜೀವಲು ಪೂರ ಕಾತೊಂದು ಇಪ್ಪುಂದಾದಾಗ ಏರಾನ ಒಂಜಿ ಕೈಪತ್ತು ನಕ್ಲು ಬರಡು ಒಂಜಿ ಎಲ್ಲಿಯ ಸಹಾಯ ತಿಕ್ಕನ ಯಾವು ನಮ್ಮ ಬದುಕೋನು ಪನ್ಪುನಂಚಿನ ಮನಸ್ಥಿತಿ ಆದಿಪುನ ಆ ಸಂದರ್ಭ ನಿಖಲ ಕೊರ್ನಂಚಿನ ಎಲ್ಲಿಯ ಸಹಾಯ ಹಾಕ್ಲಿಗೆ ಮಲ್ಲ ಶಕ್ತಿ ಕೊರ್ಕೊಂಡು ಕೊಡ್ತುಂಡ್ಲ ಈತನೇಟ ಕೂಡೊಂಜಿ ವಿಚಾರ ಬರ್ತದೆ ಪಂಡ ಈ ವಿದ್ಯಾರ್ಥಿಲೇಗ್ ಏರು ಪಂಡ ಬಡವಿರುಪಿರು ಅತನ ಹಾಕ್ಲಿಗೆ ಕಷ್ಟ ಆವೊಂದುಂಡು ಅಕಲ್ನ ವಿದ್ಯಾರ್ಥಿ ಜೀವನನ ಎದುರ್ಕೊನಾಯರೆ ಪಂಡ ಕಲ್ಪಿನ ವಿಚಾರಕ್ಕೆ ನಮ್ಮ ಸಹಾಯ ಮಲ್ಪೋಡು ಕಲ್ಪಿನಂಚಿನ ಜೋಕುಲನ ವಿದ್ಯಾಭ್ಯಾಸಗೆ ತೊಡಕು ಬರ್ರೆ ಬಲ್ಲಿ ಪನ್ಪುನಂಚಿನ ಉದ್ದೇಶ ದಿ ಒಂದು ನಿಕ್ಲು ಒಂಜಾತ್ ವಿದ್ಯಾರ್ಥಿನ ನಕ್ಲಿಗೆ ಪೂರ ಕಲ್ಪುನಂಚಿನ ವಿದ್ಯಾರ್ಥಿ ನಕ್ಲಿಗೆ ಪೂರರೆಗ್ಲ ಸಹಕಾರ ಆವಡ ಮನ ಉದ್ದೇಶ ದಿ ಒಂದಾರು ಒಂಜಾತ್ ಜನಕ್ಕೆ ಸಹಾಯನ ಮಲ್ತದಾರು ಯಾನಕ್ಕೇನೊಂದು ಇಪ್ಪುನೈತದ ಆದಕ್ಕೆ ಅನ್ನಾಗ ಈ ವಿದ್ಯಾರ್ಥಿಲು ಬಡ ವಿದ್ಯಾರ್ಥಿಲು ಅತನ ಮಕ್ಕಳಿಗೆ ಸಮಸ್ಯೆ ಉಂಡು ಪನ್ಪುನ ವಿಚಾರ ನಿಕ್ಲಿಗೆ ಎಂಚ ತೆರಿದು ಬರ್ಪುಡು ಪಕ್ಕ ನಿಕ್ಲ ಐಕ್ ಒಂಜಿ ವಿದ್ಯಾರ್ಥಿಗೆ ಸಹಾಯ ಆವುಡು ಅನ್ನಾಗ ನಿಕ್ಲು ಆ ರೀತಿದ ಸಹಾಯನ ಮಲ್ತೋನು ಪಣವದ ರೂಪಡೆ ಸಹಾಯ. ಓಕೆ, ಒಂಜಿ ವಿದ್ಯಾರ್ಥಿ ಕಷ್ಟ ಉಂಡು ಒಂದು ಪನ್ನಾಗ ನಿಕ್ಲ ಐನ್ ಎಂಚ ವೆರಿಫೈ ಮನ್ಪೋರ ಓದು ವೆರಿಫೈ ಮನ್ಪವಲು. ಓಕೆ, ಅಕಲ ಏನು ಪಂಡ ಇಲ್ಲದ ಕೆಲ ಮಸ್ತ್ ಬಂಗದ ಜೋಕ್ಲಿ ಪೇರು ಪಪ್ಪ ಅಮ್ಮ ಇಪ್ಪುಜರು ಏರಣಲ್ಲ ಅಮ್ಮ ಖಾಲಿ ಅಮ್ಮ ಬೀಡಿ ಕಟ್ಟದು ನಿಜ ಖಾಲಿ ಒಂಜಿ ಏರಾಂಡು ಒರಿಯನ ಮಾತ್ರ ಇನ್ಕಮ್ ಇಪ್ಪುಂಡು ಅಂಚ ನಮ್ಮ ಪೋದು ವೆರಿಫೈ ಮನ್ಪ ಮುಕ್ಲೆ ಮಸ್ತ್ ಬಂಗ ಉಂಡು ಅವೇನು ಪೋದು ಅವಳು ನಮ್ಮ. ಓಕೆ, ಒಂಜಿ ವಿದ್ಯಾರ್ಥಿಗೆ ಒಂಜಿ ಗರಿಷ್ಠ ಪಂಡ ಏತ್ ಪನವುದ ಸಹಕಾರ ಮಂತ್ ನಮ್ಮ ತಂಡ ಇರ್ತದೆ 10,000 ಹಿಡಿದು 20,000 ಮಟ್ಟ. ಓಕೆ, ಸೊ ಒಂದು ಆಕಲ್ನ ಎಜುಕೇಶನ್. ಎಜುಕೇಶನ್. ಓಕೆ,
ಬೇತೆ ರೀತಿದ ಪಂಡ ಯಾನಕೆಯನ್ನು ಈ ನಮ ಸಹಾಯ ಮನ್ಪುನ ಅತ್ತ ಅಂದೆ ಬೇತೆ ಬೇತೆ ರೀತಿದ ಸೌಕರ್ಯ ಅತನ ಸೌಲಭ್ಯ ಪನ್ಪುನ ಇಪ್ಪುಂಡು ಸೊ ಐನು ರೀಚ್ ಮನ್ಪರೆ ಟ್ರೈ ಮಂತುದಾರ ನಿಖಲ್ ಏ ಮಂತಂದಲ್ಲ. ಓಕೆ ಓಕೆ ಖಂಡಿತ ಈ ರೀತಿಯ ಪ್ರಯತ್ನలు ಆವೊಂದೇ ಉಂಟು. ನಡುಟು ರಕ್ತ ಪೂರೈಕೆ ಪನ್ಪುನ ಪಂಡ ನಮ್ಮ ದೇಶ ಅತ್ತಂಡ ಈ ಆರೋಗ್ಯ ವಲಯ ಅಂದ ಪನ್ಪನೆ ಅವಳು ಭಾರಿ ಸವಾಲುದ ವಿಚಾರ ಪನ್ಪುನ ಇಪ್ಪುಂದಾದಕ್ಕೆ ಎನ್ನಗ ರಕ್ತದ ಪೂರೈಕೆ ಅಂತ ರಕ್ತದಾನ ಮಲ್ಪಿನಂಚಿನ ಒಂಜಿ ವರ್ಗ ಇತ್ತಂಡ ರಕ್ತದಾನನೇ ಮಲ್ಪಂದನಂಚಿನ ಕೂಡ ಒಂಜಿ ವರ್ಗಲ ಉಂಡು. ಸೊ ಐನ ನಡುಟು ರಕ್ತದ ಪೂರೈಕೆ ಪನ್ಪುನ ಜಾಸ್ತಿ ಆವಡು ಪನ್ಪುನಂಚಿನ ಉದ್ದೇಶ ಐನ ಬಗ್ಗೆ ಒಂಜಾತು ಬೇಲೆ ಪೂರಲ ಆವೊಂದುಂಡು ಸಂದರ್ಭಡ್ ನಿಖಲ್ನ ತಂಡಡ್ದಲ್ಲ ರಕ್ತದ ಪೂರೈಕೆ ಐಕ್ ಬೋಡಾಪನಂಚಿನ ಪೂರೈಕೆದ ವ್ಯವಸ್ಥೆ ಆದಿಪ್ಪು ಮಲ್ತೊಂದೆ ಬರೊಂದುಲ್ಲಾರು ಇದು ಒಂದು ಏಪ ಉದ್ದೇಶ ಬತ್ತನ ನೀನು ಏತ ಸಮಯದ ಮಂತುಂಡು ಒಂದು ಒಂಜಿ 5 ವರ್ಷ ಕಂಟಿನ್ಯೂ ಮಂತೊಂದುಲ್ಲ. ಅಂದಾನೆ. ಓಕೆ ಓ ಉದ್ದೇಶ ಪಂಡ ದಾಯಿಗೋಸ್ಕರ ಆ ಉದ್ದೇಶ ಬತ್ತ ನಿಕ್ಲೆ ದಾಯಬಣ್ಣ ನಿಖಲಿತ ಅದನ್ನ ಸಹಾಯ ಮಲ್ಪೊಡು ಮಲ್ತ ಸೇವಾ ಯೋಜನೆ ಮಲ್ತೊಂದು ನಡು ರಕ್ತದ ಪೂರೈಕೆದ ಉದ್ದೇಶ ರಕ್ತದ ಪೂರೈಕೆ ಫಸ್ಟ್ ಕಣ್ಣಾಗ ಎಂಕ್ ಹಿಂದೂ ವಾರಿಯರ್ಸ್ ಯಾನ್ ದುಂಬಿತ್ತೆ ಐಟ್ ಆ ಗ್ರೂಪ್ ಇತ್ತ ಅಕೋಲ್ ಉಳ್ಳೇರಿತ್ತೆ ಎನ್ನೊಟ್ಟಿಗೆ ಉಳ್ಳೇರು ಗುರ್ತ ಪೂರ ಉಂಡಿತ್ತೆ ಕಾಂಟ್ಯಾಕ್ಟ್ ಇಲ್ಲ ಸಂಪರ್ಕ ಉಂಡು ಅಂಚ ಅಕೋಲ್ಲ ಒಂದು ಮಂತೊಂದಿತ್ತು ಅಕಲಿಗೆ ಅನ್ನ ಸ್ಪಂದನೆ ಮಂತೊಂದಿತ್ತೆ ಅಂಚಾದು ಯಾನ್ನ ಒಂದು ಬಕ್ಕ ಯಾನ್ನ ಒಂದು ಮಲ್ತೆ ಗ್ರೂಪ್ ಒಂಜಿ ನಮ್ಮ ಬ್ಲಡ್ ಡೋನರ್ಸ್ ಟೀಮ್ ದಾರ ಒಂದು ಮಲ್ತೆ ಜೈತುಲ್ ನಾಡದ ರಕ್ತದಾನಿ ವಿಭಾಗ ಪಂದ್ರ ಮಲ್ತೆ. ಓಕೆ ರಕ್ತದಾನಿ ವಿಭಾಗ ಅಂತ ಮಲ್ತಾರೆ ಸುಮಾರು ಏತು ಜನ ಉಳ್ಳೇರು ನಿಕ್ಲ ರಕ್ತದಾನಿ ವಿಭಾಗ ಒಂಜಿ 250 ಜನ ಉಳ್ಳೇರು ಬಕ್ಕ ಯಾನ್ ಇಂಚ ಫೇಸ್ಬುಕ್ ಪೂರ ಪಾಡ್ಬೇತ ಅಪಾಗ ಐಕ್ಲ ಸ್ಪಂದನೆ ಮಲ್ಪೇರು ಓಕೆ ಬಕ್ಕ ಇಂಚ ಬೇತೆ ಒಂದು ಕೊರ್ಪೆರತೆ ಯಾನ್ ಹೊರ ಆನ್ಲೈನ್ ಇತ್ತಿಜಿಡಲ್ಲ ಹೆಂಗೆ ಕಾಲ್ ಮನ್ಪೇರು ಇಂಚ ಒಂದು ಪೋಸ್ಟ್ ಬರ್ತನೆ ನಾನು ಬ್ಲಡ್ ಕೊರ್ರೆ ಪೋಡ ಪನ್ನ ಪನ್ನಾಗ ಕೆಲವೊಂದು ಸಲ ದಾದಾಪುನ್ ಪನ್ನಾಗ ಬ್ಲಡ್ ಡೋನರ್ನ ಕೊಲ್ಲು ಪೋದು ಪಿರವೈದಿನೆಲ್ಲ ಉಂಡು ಒಂಜಿ ಕಡೆ ಮೊಕೊಲ್ಲ ಪೇಷಂಟ್ ಪಾಟಿಲ ಫೋನ್ಲದೇ ಪೂಜೇರು ಒಂಜಿ ಕಡೆ ಅವು ಬ್ಲಡ್ ಏರೇಂಜ್ ಆದಿಪ್ಪುಂಡು ಅಂಚಾದಿಪ್ಪುನಾಗ ಒಂತೆ ಸಮಸ್ಯೆ ಆಪುನಾಗ ಅಲ್ಲೆಗ್ಲ ಬ್ಲಡ್ ಡೋನರ್ನ ಅಲ್ಲೆಗ್ಲ ಪೋದು ಪಿರಬಾರ್ರೆ ಪೋದು ಬರ್ಪೆರತೆ ಈ ರೀತಿ ಪೂರ ಆಪುಂಡು ಇರೆಗ್ ಇರ್ನಾನೆ ನಂಚಿನ ವೈಯಕ್ತಿಕ ಜೀವನ ಉಂಡು ಐನ ನಡುಟು ಇಂಚಿನ ಕಾಲ್ ಬರ್ಪುನ ದಿಪ್ಪು ಐನ ನಡುಟು ಈ ರಕ್ತದ ಪೂರೈಕೆ ವ್ಯವಸ್ಥೆ ಬಂಗ ಅಂತ ಆಪುಜಿ ಬಂಗ ಆಪುಂಡು ಎಲ್ಲಿ ಬಾಲೆ ಓಕೆ ಆಪುಂಡು ಸೊ ಇಲ್ಲ ದಾದಾ ಪನ್ಪೇರು ಒಂದಕ್ಕೆ ಪೂರ ಸಹಕಾರ ಕೊಡ್ಪೇರು ಹಸ್ಬೆಂಡ್ ಎನ್ನ ಕಂಡನೆ ಮೊರನ್ಲಾತೆ 12 ಗಂಟೆಗೆ ಒಂಜಿ ಬತ್ತಿತ್ತು ಬ್ಲಡ್ ಬೋರ್ಡ್ ಬಂದು ಐಕ್ಲ ಆರೆ ಒಂದು ಮಲ್ತಿದ್ದೀನಿ ಕಾಲ್ ಮನ್ಪೊಂದು 12 ಗಂಟೆ ಮುಟ್ಟ 12:30 ಮುಟ್ಟ ಇತ್ತು. ಓಕೆ ಸೊ ನಿಜವಾದ್ಲ ಇರ್ನ ಯಶಸ್ಸದ ಒಟ್ಟಿಗೂ ಅರ್ನ ಸಹಕಾರ ಮಲ್ಲ ಮಟ್ಟ ಉಂಡು ಅಂಚ ಓಕೆ ಓಕೆ ಎಂಕೊಲು ಮಾತೇರ್ಲ ಒಂಜಿ ಒಂಜಿ ಸಹೋದರತ್ವದ ಭಾವನೆ ಡುಲ್ಲ ಎಂಕೊಲ್ ಎಸ್ ಖಂಡಿತ ಇತ್ತೆ ದುಂಬುಲಾತೆ ಎಂಕು ಕಾಲ್ಡ್ ಇತ್ತೆ ಪನ್ಪಿನಿ ಎಂಕ್ ಮಸ್ತ್ ಬೇತೆ ಬೇತೆ ಪಂತೇರು ಕಾಲ್ ಡೆಪ್ಪುನು ಅಲೆ ಆಪದೊಂಡಲ್ಲ ಬ್ಲಡ್ ದಾನೆ ಪಾಡುನು ಪೂರ ಪಂತೇರು. ಓಕೆ ಇರೇನು ಆ ರೀತಿದ ಪಾತ್ರ ಪೂರ ಪಂತೇರು ಏಪತುನ್ಲ ಒಂಜೆ ವಿಚಾರದ ಬಗ್ಗೆ ಇಪ್ಪುನು ಏಪತುನ್ಲ ಫೇಸ್ಬುಕ್ ಆದಿಪ್ಪು ಸಾಮಾಜಿಕ ಜಾಲತಾಣ ಯಾನ್ ಮೊಕಲೆನ್ನ ಜೈತುಲ್ ನಾಡ್ ಗ್ರೂಪ್ ದಕಲ ಅವಾರ್ಡ್ ಬೇತೆ ಫಸ್ಟ್ ದಕೊಲ್ಲ ಪರಿಚಯ ಉಳ್ಳೇರು ಮಾತೆರೆಲ್ಲ ಯಾನ್ ಅನ್ನ ಮಿಗ್ಗೆ ಪನ್ಪಿನ ಒಂಜಿ ದೆಡ್ ದೀಪಿ ದೇಪನ್ನ ಯಾನ್ ಒಂಜಿ ಒಂಥರ ಬೇತೇನೆ ತೂಪೇರೆ ನಾನು ಅಂಡ ಯಾನಂಚ ಇಜ್ಜಿ ದೈವ ದೇವರಿಗೆ ಗೊತ್ತುಂಡು ಇಂಚ ಬಂದು ಓಕೆ ಸಮಾಜ ಎರೆಗ್ಲ ಏರು ಒಂಜಿ ಎಡ್ಡೆ ಬೇಲೆ ಮಲ್ತೊಂದುಲ್ಲೇರು ಸೊ ಅಕ್ಕಲ್ನ ಪಿರವುಡು ಸಾಮಾನ್ಯ ಇಂಚಿನ ಪಾತೆರುಲು ಪೂರ ಬರ್ಪುಂಡು ಅಕ್ಕಲ್ನ ಬೇಲೆಗೆ ತೊಡಕು ಮಲ್ಪರೆ ಪ್ರಯತ್ನ ಮಲ್ಪೇರು ಅಕ್ಕಲ ಪಿರವುಡು ಬೋರ್ಚಂದ ಪೂರ ಪನ್ಪೇರು ಅಂಡ ಅಕ್ಕಲ್ನ ಉದ್ದೇಶದಾದುಂಡು ಅತನ ಅಕ್ಕಲ ಮನಸ್ಥಿತಿ ದಾದುಂಡು ಅಂದಕ್ಕೆ ಅನ್ನಗ ಈ ಬೇಲೆನ ಉಂತಾವಡು ಅತನ ಮುಖನ ಬೇಲೆಗೆ ತೊಡಕು ಮನ್ಪುಡು ಮುಖನ ಮನಸ್ಸು ಒಂಚೂರು ಬೇನೆ ಮಲ್ಪುಡು ಒಂದು ಅವು ಖಂಡಿತವಾದ್ಲ ಸಾಧ್ಯ ಆದಿಪ್ಪುಜಿ ಒಂಜಿ ವಿಚಾರ ಅಂತೂ ನಿಜ ಏರು ಬೊಕ್ಕೊರೆಗ್ ಹಾಳಾವೊಡುಂದು ಎನ್ನು ಏರು ಬೊಕ್ಕೊರನ ಬಗೆಟ್ ಮನಸ್ಸುಡು ಅಕ್ಲೆಗೆ ಒಂಜಿ ಅನ್ಯಾಯ ಆವಡು ಅಕ್ಲೆಗೆ ಒಂಜಿ ಮೋಸ ಆವೋಡು ಅಕ್ಲೆಗೆ ಒಂಜಾತು ಬೇನೆ ತಿಕ್ಕೊಡು ಆ ಬೇನೆನು ಖುಷಿ ಪಡೆಪುನಂಚಿನ ಮನಸ್ಸು ದಾದೊಂಡು ತುಲೆ ಖಂಡಿತ ದೇವೇರು ಮೆಚ್ಚುಜೇರು ದೇವೇರು ತೂವೊಂದಿಪ್ಪುವೇರು ಖಂಡಿತ ಅಕ್ಕಲ್ನಕ್ಕಲು ಎನ್ನು ನಂಚಿನ ಅನ್ಯಾಯದ ಮನಸ್ಸಾದಿಪ್ಪು ಅಕ್ಕಲ್ ಮನ್ಪು ನಂಚಿನ ಅನ್ಯಾಯ ಆದಿಪ್ಪು ಎದುರುಗು ತಿಕ್ಕುನು ಅಕ್ಕಲೆಗೆ ಅವು ಸೊ ಖಂಡಿತ ಆ ವಿಚಾರಡೀರು ದಾದಲ
ಒಂಜಿ ಬೇಜಾರಾದಿಪ್ಪ ಇನ್ನು ದೀವ ನೋಡಚ್ಚಿ ಈರ್ ಮಂತನ ಪುಣ್ಯದ ಪಾಲುಂಡು ಅವು ಇರ್ನೊಟ್ಟಿಗೆ ಬರ್ಪುಂಡು ಇರ್ನ ತಂಡದಕ್ಕನೊಟ್ಟಿಗೆ ಬರ್ಪುಂಡು ನಿಕ್ಲು ಒಟ್ಟು ಒಂಜೆ ಕುಟುಂಬದ ಲೆಕ್ಕ ಪೋಂದುಲ್ಲರು ಒಂಜಿ ಶಕ್ತಿ ಆದ ನಿಕ್ಲ ಜೀವನಡ್ ಏಪಲ ಅವು ಕಾತೊಂದು ಬರ್ಪುಂಡು ಬನೊಂದು ಸೊ ತುರ್ತು ರಕ್ತದ ಪೂರೈಕೆಯನ್ನು ಸೊ ಈ ವಿಚಾರಡ್ ಒಂಜಾತ್ ಬೇಲೆನ ಮಲ್ತೊಂದುಲ್ಲರು ಜನಕ್ಲೆ ಸ್ಪಂದನೆ ಕೊರೊಂದುಲ್ಲರು ಈ ಬಗೆಟ್ ಇರ್ ಪನೋಡು ಇರ್ನ ಮನಸ್ಸುಡು ಈ ರಕ್ತದ ಪೂರೈಕೆದ ಬಗೆಟ್ ದಾದ ಒಂಜಿ ಭಾವನೆ ಉಂಡು ಮನ ಒಂಜಾತ್ ಜನಕ್ಕೆ ರಕ್ತದ ಪೂರೈಕೆ ಆವೊಂದಿಜ್ಜಿ ಈ ವ್ಯವಸ್ಥೆ ಇನ್ನು ಒಟ್ಟಾರೆ ಅದು ಪನ್ಪುಡು ದಾದ ಪನ್ಪುಡು ಒಂದೇಟು ಅವೇ ಮಾತೆರ್ಲ ಒಂಜಿ ಬ್ಲಡ್ ಡೊನೇಷನ್ ಮನ್ಪೊಡು ಒಂಜಿ ಎಮರ್ಜೆನ್ಸಿ ಇತ್ತಂಡ ತುರ್ತು ರಕ್ತಗ ಒಂಜಿ ಬೇಡಿಕೆ ದಾದಾನಲ ಪೋಸ್ಟ್ ಬರ್ತಿತ್ತಂಡ ಎರ್ನಲ ಆವಡ್ ಅವು ಒಂಜಿ ಬ್ಲಡ್ ಡೊನೇಟ್ ಮನ್ಪೊಡು ಒಂದೊಂದು ಮಸ್ತ್ ಜನ ಪಾಪದ ಕೊಲು ಬ್ಲಡ್ಗೆ ಏತೋ ಜನ ಪಾಪ ನಲ್ಪುನ ಉಂಡು. ಓಕೆ ನಿನ್ನ ಪೂರ ಕೈ ತಳ್ಳು ತೂತಿನಾರೀರು. ಓಕೆ ಓಕೆ ಸೊ ತಿಮ್ಮಪ್ಪ ಈರದು ದಾದ ಪನ್ಪರು ಈ ಒಂಜಿ ವಿಚಾರದ ಅವನಾಗ ಈ ತಂಡದೊಟ್ಟಿಗೆ ಒಂಜಾತು ಜನ ಸೇರೊಂದು ರಕ್ತದ ಪೂರೈಕೆ ಮಂತೊಂದು ದಾನ ಮಂತೊಂದು ಮಲ್ತೊಂದುಲ್ಲಾರು ಸೊ ಒಂದೇಟು ಈರ್ ದಾದ ಪನ್ಪರು ಈ ಬಗ್ಗೆ ಉಂಡ ಏತೋ ಜನಕ್ಕೆ ಆಸ್ಪತ್ರೆಡ್ ಬ್ಲಡ್ ತಿಕ್ಕಂದೆ ಭಂಗ ಬರೊಂದು ಉಪ್ಪೇರು ನಮ್ಮ ಆ ಟೈಮಡ್ ನಮ್ಮ ಗ್ರೂಪ್ದಕ್ಲು ಆ ಬೇಡಿಕೆ ಎಂಚ ಉಂಡು ಅಪಗ ರಪಕ ಕಾಲ್ ಬತ್ತಿ ಕೊಡ್ಲೆ ಅಕಲೆ ಒಂದು ಸ್ಪಂದಿಸಾವಿನ ಅಂಚಿನ ಒಂಜಿ ಪೇಷಂಟ್ಗೆ ನೇರ ನಮ್ಮ ಒಂದು ಸ್ಪಂದಿಸಾವಿನ ಅಂಚಿನ ನಮ್ಮ ಗ್ರೂಪ್ ಮಂತೊಂದು ಸ್ಪಂದಿಸಾವಿಲಕ. ಓಕೆ ಓಕೆ ಸೊ ಇತ್ತೆ ಓವ ಒಂಜಿ ದಿಕ್ಕಿಗೆ ರಕ್ತದ ಪೂರೈಕೆ ಆವಡು ಅತನಾಕ್ಲೆ ರಕ್ತದ ಅಗತ್ಯ ಉಂಡು ನಿಕ್ಲಿಗೆ ಎಂಚ ಗೊತ್ತಾವು ಎಂಗಲೆ ಫೋನ್ ಮನ್ಪೇರು ಓಕೆ ನಂಬರಿಗೆ ಬೊಕ ಒಲ್ ದಾವಣಗೆರೆ ತಕೊಲು ಎಂಚ ನಂಬರ್ ತಿಕ್ಕೊಂಡು ಎಂಕೆ ಗೊತ್ತಿಜ್ಜಿ ವರ ಅಂಚದ ಕೊಲ್ಲ ಮನ್ಪೇರು ಶಿವಮೊಗ್ಗ ದಾವಣಗೆರೆ ಅಕ್ಲಿಗೆ ಎಂಚ ಸ್ಪಂದನೆ ಕೊರಪಾರ ನಿಕ್ಲು ಪಂಡ ಪೂರೈಕೆ ಮಲ್ಪೊಡು ವ್ಯವಸ್ಥೆ ಫಸ್ಟ್ ವರ ಯಾನು ಬ್ಲಡ್ ಬ್ಯಾಂಕ್ ಕೇನುವೆ ಅವು ವೆರಿಫೈ ಮನ್ಪೆ ಬ್ಲಡ್ ದಾದ ಪಂದಂದು ಕೆಲವರಿಗೆ ಹೋಲ್ ಬ್ಲಡ್ ಇಪ್ಪುಡು ಕೆಲವರಿಗೆ ಪ್ಲೇಟ್ಲೆಟ್ಸ್ ಇಪ್ಪುಡು ಏತ್ ಯೂನಿಟ್ ಕೆಲವರಿಗೆ ಒಂಜಿ ಟೈಮುಡು ಅಕಲೆಗ್ ಎ ಪಾಸಿಟಿವ್ ಎ ನೆಗೆಟಿವ್ ಅಂತ ಗೊತ್ತಿಪ್ಪುಜಿ ಕೆಲವೊಂದ್ಸಲ ಅಂಚ ಹೊರ ಕಳ್ಳ ದಾದ ಪನ್ಪೆ ಸಿಸ್ಟರ್ನ ಕಳ್ಳ ನರ್ಸ್ನ ಕಳ್ಳ ಕೊರ್ಲೆ ಪನ್ಪೆ ಫೋನ್ ಅಂಚ ಮನ್ಪವೆ. ಓಕೆ ಓಕೆ ನೇರವಾದ ಅಕ್ಕಲ ಒಂಜಿ ಗೊಂದಲ ಡಿಪ್ಪಿರು ಒಂಜಿ ಪೋಡಿಗೆ ಡಿಪ್ಪಿರು ಒಂಜಿ ನೆತ್ತಿರು ತಿಕ್ಕಂಡೆ ಯಾವೊಂದು ಬಟ್ ಅಕ್ಲೆಗ್ ಆ ಒಂಜಿ ಗೊಂದಲ ಪೋಡಿಗೆ ತಂದು ಓವು ಬ್ಲಡ್ ಬೋಡು ದಾದ ಬೋಡು ನಕ್ಲೆ ಗೊತ್ತಿಪ್ಪು ಸೊ ಈರ ಅಪಗ ನೇರವಾದ ಅಲ್ಪ ಇಪ್ಪ ನರ್ಸನಕ್ಲ ಪಾತೆರ್ದು ಐಕ್ ಬೋಡಪ್ಪ ನಂಚಿನ ವ್ಯವಸ್ಥೆ ಮಲ್ತೊಂದುಲ್ಲಾರು ನಿಕಲ್ಡ ನನ್ನಲಾತ ಪಾತೆರ್ ನೋಡಿ ಈ ತಂಡದ ಜೊತೆ ಮತ್ತಷ್ಟು ಮಾತನಾಡೋದಿದೆ ಈ ತಂಡದ ಕಾರ್ಯಕ್ರಮಗಳಿರ್ಬೋದು ಅಥವಾ ಇವರ ತಂಡದ ಆ ಸದಸ್ಯರ ಉತ್ಸಾಹ ಅನ್ನುವಂಥದ್ದು ಇರ್ಬೋದು ಬೇರೆ ಬೇರೆ ಕಡೆಗಳಿಂದ ಇವರಿಗೆ ಸಹಾಯಾರ್ಥವನ್ನು ನೀಡುವವರು ಅಥವಾ ಸಹಾಯದ ಶಕ್ತಿಗಳಾಗಿ ನಿಲ್ಲುವವರು ಯಾರು ಎಲ್ಲವನ್ನು ಕೂಡ ಮಾತನಾಡೋಣ. ಅದಕ್ಕಿಂತ ಮುನ್ನ ಪುಟ್ಟ ವಿರಾಮ.
ವಿರಾಮದ ಬಳಿಕ ಮತ್ತೆ ಸ್ಪಂದನ ಹೀರೋಸ್ ವಿಶೇಷ ನೇರ ಪ್ರಸಾರ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮ್ಮ ಜೊತೆಗೆ ಇವತ್ತು ಜೈ ತುಳುನಾಡು ಸೇವಾ ಚಾರಿಟೇಬಲ್ ರಿಜಿಸ್ಟರ್ಡ್ ಈ ತಂಡ ಇದೆ. ಒಂದಷ್ಟು ಸಮಾಜ ಸೇವೆಯನ್ನು ಮಾಡಿಕೊಂಡು ಬಂದಿದ್ದಾರೆ. ಯಾವ ರೀತಿಯ ಸಮಾಜ ಸೇವೆಯನ್ನು ಮಾಡ್ಕೊಂಡು ಬಂದಿದ್ದಾರೆ ಅನ್ನುವಂಥದ್ದನ್ನು ಈಗಾಗಲೇ ಮಾತನಾಡ್ತಾ ಇದ್ವಿ. ಇನ್ನು ಈ ತಂಡ ಅನ್ನುವಂಥದ್ದು ಯಾವ ರೀತಿ ಮ್ಯಾನೇಜ್ ಆಗುತ್ತೆ, ಜೊತೆಗೆ ಕಾರ್ಯವನ್ನು ಅಂದರೆ ಅವರೊಳಗಿನ ನಿರ್ವಹಣೆಯನ್ನು ಯಾವ ರೀತಿ ಮಾಡ್ಕೊಳ್ತಾರೆ ಅನ್ನುವಂಥ ಪ್ರಶ್ನೆಗಳಿದೆ. ಯಾನಿಗಳಿಗೆ ನೋಡು ಈ ಸಂದರ್ಭ ಪಂಡ ಒಂಜಿ ತಂಡ ಒಂಜಿ 4 ಜನನ ಸೇರಿಸೋ ಒಂಜಿ ದಾದನ ಬೇಲೆ ಮನ್ಪುನಾನೆ ಮಲ್ಲ ಸಾಹಸ ಈ ಈ ಇತ್ತೆದ ಪರಿಸ್ಥಿತಿ ದಾಯಪನಗ ಪೂರೆರ್ನ ಮನಸ್ಥಿತಿ ಒಂಜೆಲ ಕೈ ಪೂಜೆ ಅಣ್ಣ ನಿಖಲ ತಂಡದ ಪೂರೆರ್ಲ ಸಮಾಜ ಸೇವೆ ಮಲ್ಪುಡು ಪನ್ಪುನ ಉದ್ದೇಶದ ನಂಚಿನ ಎಡ್ಡೆ ಮನಸ್ತಕ್ಲುಲ್ಲೇರು ಅಂಡ ಯಾನಿಕೇನು ಒಂಜಿ ತಂಡಡ್ ಬೇಲೆ ಪನ್ಪುನ ಮಸ್ತ್ ಇಪ್ಪುಂಡು. ಸಮಾಜ ಸೇವೆ ಪಂಡ್ಯೋಕೆ ಸುಲಭದ ಪಾತ್ರೆಲ ಮಸ್ತ್ ಬೇಲೆ ಒಂದು ಪುರ ಎಂಚ ಎದುರು ಪೋಪುಂಡು ಏರಿರು ವಾವ ವಿಚಾರ ನಿರ್ವಹಣೆ ಮಂತೊಂದು ಪೋಪಿರು ಅವು ಪಂಡ ಒಂಜಿ ನಮ್ಮ ಒಂಜಿ ಏರಗಂಡ ಹೆಲ್ಪ್ ಮನ್ಪೊಡು ಪಂದಾಂಡ ಐತ ಒಂಜಿ ಪೋಸ್ಟ್ ಬರ್ಪುಂಡು ಎಂಕ್ಲೆಗೆ ಇಂಚಿನಕ್ಕೆ ಒಂದು ಹೆಲ್ಪ್ ಮನ್ಪುಲೆ ಬಂತು ಅವು ನಮ್ಮ ಗ್ರೂಪ್ ಇತ್ತಿನ ಮೆಂಬರ್ ನಕ್ಲೆ ಅವೇನು ಕಡಪುಡುವೇರು ಇಂಚ ಮನ್ಪುಗ ನಾನು ಇಂತ ನಮ್ಮ ಅವೇನು ಒಟ್ಟಿಗೆ ಚರ್ಚೆ ಮನ್ಪು ಇಂಚ ಮನ್ಪುಲಿಯಾ ಅಂತ ಐತ ಬಗ್ಗೆ ಪೋದು ಅವಳು ಪೋದು ವಿಸಿಟ್ ಕೊರ್ದು ಆಕಳ ನಮ್ಮ ಡೀಟೇಲ್ ತೆತ್ತೋಣ ದಾದ ಆತಂಡು ಎಂಚ ಅಂದು ಅಂಚ ನಮ್ಮ ಅವೇನು ಚರ್ಚೆ ಮಂತದು ಮನ್ಪೊಡು ಪಂದಾನಾಗ ಅವೇನು ನಮ್ಮ ಪೋಸ್ಟ್ ಬಾರೆಪ್ಪ ಬಕ್ಕ ಈಗ ದಾದ ಆತಂಡು ಮಕ್ಕಳಿಗೆ ಏತ್ ಖರ್ಚು ಹಾಕೊಂಡು ಐತ ಬಗ್ಗೆ ಡಿಸ್ಕಸ್ ಮನ್ಪ ಅವೇನು ನಮ್ಮ ಫೋಟೋ ಶುರು ಕೊಂಚ ಎಡಿಟಿಂಗ್ ಮನ್ಪ ನಮ್ಮ ಫೋಟೋ ಎಡಿಟಿಂಗ್ ಗ್ರೂಪ್ ಒಂಜಿ ಬೇಸ್ ಒಳ್ಳೆ ಅನೀಶ್ ಬಂದುಲ್ಲೆ ಆರು ಮನ್ಪೇರು ಅವೇನು ನಮ್ಮ ಬಕ್ಕ ಗ್ರೂಪ್ಗೆ ಶೇರ್ ಮನ್ಪ ವಾಟ್ಸಪ್ ಫೇಸ್ಬುಕ್ ಇಂಚ ಸಾಮಾಜಿಕ ಒಂದೇಟು ಶೇರ್ ಮನ್ಪ. ಓಕೆ ಇಂಕೊಂಜಿ ನೆಟ್ಟೊಂಜಿ ಪ್ರಶ್ನೆ ಉಂಡು ದಾದಕ್ಕೆ ಅನ್ನಗ ನಿಖಲಿತ ಒಂಜಿ ಕಡೆಗೆ ವಿಸಿಟ್ ಮಲ್ಪುಡು ನಾನಾಗ ಅತ್ತಂಡ ಬೇತೆ ರೀತಿದ ಪಂಡ ವಿಚಾರ ಇಪ್ಪುನಿತ ಪಾತಿರು ನಾದಿಪ್ಪು ಡಿಸ್ಕಸ್ ಮನ್ಪುಣ ಮುಂದಿಟ್ಟು ಏರೈನ ಜವಾಬ್ದಾರಿ ದೇತೊಂದು ರೀತಿ ಒಂಜೊಂಜಿ ಸೇವಾ ಯೋಜನೆ ಉಂಡು ಜವಾಬ್ದಾರಿನ ಏರಿರ್ದೇತೊಂದು ಪೋಪಿರು ಮುಖ್ಯವಾದ ಮೇಲೆ ಓಕೆ ಬೊಕ ಇರ್ನೊಟ್ಟುಗು ಏತ್ ಜನ ಇಪ್ಪುರಿ ಜಾಸ್ತಿ ಆದ ಸಹಕಾರ ಕೊರ್ರೆ ಪಂಡ ವಿಸಿಟ್ ಏರ ಈ ಏರ್ ಎಡಿತ್ತೆ ಆಕಲ್ನ ಏರ್ ಇಪ್ಪೇರು ಆಕಲೆ ಸಹಕಾರ ಕೊರ್ಪೇರು. ಓಕೆ ಅಕ್ಲೆ ಇರ್ನೊಟ್ಟಿಗೆ ಬರ್ಪೇರ ವಿಸಿಟ್ ಕೊರ್ರೆ ಅದಿಪೈನ ವಿಚಾರಡ ಪಾತ್ರ. ಓಕೆ ಸೊ ಈರೊಂಜಿ ಏತ್ ಕಡೆಗೆ ಇಂಚ ಈ ರೀತಿದ ವಿಸಿಟ್ ಮಲ್ತಿಪ್ಪಾರು ಇರ್ನ ಒಂಜಿ ಅಂದಾಜು ಪ್ರಕಾರ ಇರುವ ಇಂಚ ಓದಿಪ್ಪಾರು. ಓಕೆ ಖಂಡಿತ ಒಂದೊಂಜಿ ಕಡೆಗೆ ಪೋನಾಗ ಒಂದೊಂಜಿ ಇಲ್ಲದ ಪರಿಸ್ಥಿತಿಲ ಆತನ ಓಕೆ ನಮಕರ ನಮ್ಮ ಸ್ವಂತಿಕದ ಜೀವನದ ಆದಪ್ಪು ವೈಯಕ್ತಿಕ ಜೀವನ ಐತೆ ಕಷ್ಟ ಆಯ್ತು ನಂಚಿನ ಕಷ್ಟ ಅಂತೂನಾಗ ನಮ್ಮ ಕಷ್ಟ ದಾಲ ಆಗ್ತಂದ ಅಪ್ಪ ಒಂಜಿ ಕರೆ ಉಂಡು. ಹಲೋ ಹಲೋ ಕರೆ ಕಟ್ಟ ಆತನ ಕೊಡೋರ ಪ್ರಯತ್ನ ಮಲ್ಪೋಲಿ ಬೇನೆ ಕಡೆ ಪಂಡೆ ಬೇತಕನ ಕಷ್ಟನ ತೂನಾಗ ನಮ್ಮ ಹಿಡ್ದು ಜಾಸ್ತಿ ಬಂಗಡಿ ಇರುಳ್ಳೇರು ಅಕ್ನ ತೂನಾಗ ನಮ್ಮ ಜೀವನ ನಡಿಪುನಂಚಿನ ಕಷ್ಟ ಪನ್ಪನ ಕಷ್ಟ ನಾ ಪನ್ಪನ ಪ್ರಶ್ನೆ ನಮ್ಮ ಮನಸ್ಸಿರ ಬರ್ಪುನು ಇರಿಗ್ಲ ಬೇತೆ ಬೇತೆ ಕಡೆಗೆ ಪೋನಾಗ ಆ ರೀತಿದ ವಿಚಾರಗಳು ಬತ್ತಿಪ್ಪಿರ ಮನಸ್ಸಿಗೆ. ಸೊ ಎಂಚಾತನು ಬೇತೆ ಒಂಜಿರುವ ಕಡೆಗೆ ಪೋತಾರ ಬನ್ನಾಗ ಬೇತೆ ಬೇತೆ ಕಷ್ಟನ ತೂದಿಪ್ಪಾರ. ಓಕೆ ಎಂಚಾಂಡು ಇರಿಗೆ ಆತೊಂಜಿ ಬೇನೆ ಬೇಜಾರ್ದಂಡು ಈರ್ಪೋದು ಪಾತ್ರೆ ಒಂದು ಪೂರ ಬನ್ನಾಗ ಒಂದು ಪಾತ್ರೆನಾಗ ಮಸ್ತ್ ಬೇಜಾರು ಹಾಕೊಂಡು ನಮ್ಮ ಕಂಡ ತೂದು ನಮಕ್ಲ ಬುಲಿಪೆರ ಬೈದಿನೆಲ್ಲ ಉಂಡು ಕನ್ನಡ ನೀರು ಬೈದಿನ ಉಂಡು ಅಂಚ ನಮ್ಮ ಜಾಸ್ತಿ ಪಾತ್ರೆ ಆಪು ಜವಲ್ ಪೋದು ನಮಕ್ ಪೋದು ಅವು ನಾವು ಹೆಲ್ಪ್ ಮನ್ಪುಲ್ ನಮ್ಮ ಕೈ ಟಾಪಿನ ಮನ್ಪು ಅಂದ್ಬಾಕ ಅವೇನು ನಮ್ಮ ಬೇತೆ ನಮ್ಮ ಏರು ಸೇವಾ ಸಂಸ್ಥೆದ ಕ್ಲುಪ್ಪೇರು ಬೇತೆ ಬೇತೆ ಸೇವಾ ಸಂಸ್ಥೆ ಆಕಳ ಬರೋ ನಮ್ಮ ಕಾಂಟ್ಯಾಕ್ಟ್ ಉಲ್ಲ ಆಕಳ ಬರೋ ಅಂತ ತೆರಿಪ ಇಂಚ ಇಂಚ ಮಸ್ತ್ ಉಂಡ್ಲೇರು. ಎಸ್ ಒಂಜಿ ಕರೆ ಉಂಡು. ಹಲೋ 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 ನಮಸ್ತೆ ಇರ್ನ ಪುದರ್ ಉಲ್ತು ಕರೆ ಮಲ್ತುಂದಾರು ಎಸ್ ವಿಟ್ಲಾಡ್ದು ಖಂಡಿತ ಪಾತಿರ್ಲೆ ಪುದರ್ ಎಸ್ ಪಾತಿರ್ಲೆ ಸರ್ ಜೈ ತುಳುನಾಡು ಸೇವಾ ಚಾರಿಟೇಬಲ್ ಟ್ರಸ್ಟ್ ನಮ್ಮೊಟ್ಟುಗುಲ್ಲೇರು ಓಕೆ ಅಂಚ ಅಕ್ಲೆಗೆ ಧನ್ಯವಾದ ಕೊರಡಕ್ಕೆ ಅಕ್ಲೆ ಇತ್ತು ಪುರ ಮಾತ್ರೆಗಳ ಹೆಲ್ಪ್ ಅಂತ ತೊಂದರ್ಲೇರಿ. ಓಕೆ ಓಕೆ ಅಂಚ ಖಂಡಿತ ಈ ಮಗಳಿಗೆ ನೀವು ಹುಷಾರಿಗೆ ಓಕೆ ಪನ್ಲೆ ಸರ್ ಪನ್ಲೆ ಮಗಳಿಗೆ ಹುಷಾರಿಗೆ ಟೈಮ್ ಉಡು ಅಕ್ಲೆ ಅದು ಬರ್ತದೆ ಇಂಕು ಸ್ಪಂದನ ಹೋಗ್ತೇವೆ ಒಂಜಿ ಅಂತ ಕಾಸು ಓಕೆ ಅಂಚ ಅಕ್ಲೆಗೆ ಮಾತ್ರೆಗಳ ಎನ್ನ ಬರೋದು ಧನ್ಯವಾದ ಖಂಡಿತ ಸರ್ ಅಂಚ ಮಾತ್ರೆಗಳ ನಲ್ಲ ಕೆಲಸ ಅವರ ಬೇರೆ ಹಾಕ್ತೇವೆ ಖಂಡಿತ ಖಂಡಿತ ಧನ್ಯವಾದ ಸರ್. ಓಕೆ ಸಹಾಯ ದೆತೋನ್ ನಾಕಲ್ನ ಪಾತಿರ ಒಂಜೋಜಿ ನನ್ನ ನಲಾತ್ ಜನಕ್ಕೆ ಸಹಾಯ ಮಲ್ಪಲೆಕ್ಕ ಆವಡು ಬಟ್ ನಾನು ಇಕ್ಲೆಗೆ ಆ ಶಕ್ತಿನ ದೇವರ ನಲಾತ್ ಜಾಸ್ತಿ ಕರುಣಿಸವಡು ಪನ್ಪುನಂಚಿನ ಆಶೀರ್ವಾದ ಉಂಡು ನಿಖನ ಉದ್ದೇಶ ಉಂಡ ಪಂಡ ಈ ಒಂಜಿ ಸಹಾಯ ಮಲ್ಪುನಂಚಿನ ಬೇಲೆ ನಲಾತ್ ಜಾಸ್ತಿ ಮನ್ಪಡು ಪನ್ಪುನ ಉದ್ದೇಶ ಉಂಡ ಇನ್ನು ನಡುಟು ಒಂಜಿ ಕರೆ ಉಂಡು. ಹಲೋ ಹಲೋ ನಮಸ್ತೆ ಇನ್ನ ಪುದರ್ ಉಲ್ತು ಕರೆ ಮಲ್ತುಂದುಲ್ಲ ನಾನು ಉಪ್ಪಿನಂಗಡಿ ಇದೆ ಮನೋಜ್ ಎಂದು. ಓಕೆ ಪಾತಿರ್ಲಿ ಸರ್
ಹಲೋ ಹಲೋ ಪಾತಿರ್ಲೆ ಸರ್. ಮಸ್ತ್ ಎಡ್ಡೆ ಬೇಲ ಮಂತೊಂದುಲ್ಲೆರ್ ಪಾಪದಕ್ಲೆಗ್ ಹೆಲ್ಪ್ ಮಂಜಿನ ಓಕೆ ಸವಿತಾಗ ಅಧ್ಯಕ್ಷರೇಗ್ಲ ಅಂಚ ನಿಮ್ಮ ಪನ್ನಗ್ಲ. ಪಾತಿರ್ಲೆ ಹಲೋ ಸರ್ ಪಾತಿರ್ಲೆ ಸರ್ ಹಾಂ ಹಲೋ ಪಾತಿರ್ಲೆ ಹಲೋ ಸರ್. ಹಲೋ ಧನ್ಯವಾದ ಸರ್. ಕರೆ ಮಲ್ತದು ಪಾತಿರಿಯರು ನಿಖಿಲೇನ ಮೆನ್ಷನ್ ಮಂತ ಪಾತಿರೊಂದು ಇತ್ತಿರಾರು ಎಡ್ಡೆ ಬೇಲೆ ಮಲ್ತೊಂದುಲ್ಲೆರ್ ಎಡ್ಡೆ ಆವಡ ಪನ್ಪನ. ಈ ಸಂದರ್ಭಡ್ ಈ ಕಾರ್ಯಕ್ರಮಕ್ಕೆ ಬತ್ತು ಒಂಜಿ ಆತ ಪಾತ್ರಿಕತೆ ಮಲ್ತ ನಿಖಿಲ್ನ ಬೇಲೆ ಎಂಚುಂಡು ವಾರಿತ್ರಿ ಮಂತೊಂದುಲ್ಲೆರ್ ಬಗೆಟ್ ಪೂರ ಪಂಡರ್. ಒಂಜಾತ್ ವಿದ್ಯಾರ್ಥಿಲೆಗ್ ಅಕಲ್ನ ಎಜುಕೇಷನ್ ಪನ್ಪುನ ಪಂಡ ಅಕಲ್ನ ವಿದ್ಯಾರ್ಥಿ ಜೀವನ ಒವ್ವೇ ರೀತಿಡ್ ಉಂತಾರೆ ಬಲ್ಲಿ ಅಕಲ್ನ ಶೈಕ್ಷಣಿಕ ಜೀವನಗ್ ತೊಡಕಾರೆ ಬಲ್ಲಿ ಪನ್ಪುನ ಉದ್ದೇಶಡ್ ಅಕ್ಲೆಗ್ ಒಂಜಾತ್ ಸಹಾಯ ಯಾನಕೇನು ಈ ಸಹಾಯ ಪನ್ಪುನ ವಾಭಾಗದ ಜನಕ್ಲೆಗ್ ನಿಖಿಲ್ ಮಂತೊಂದುಲ್ಲೆರ್. ಸಹಾಯ ಪಂಪು ನಾನು ಉಡುಪಿ ದಕ್ಷಿಣ ಕನ್ನಡ ತಂದೆ ಇಂಚ ಶಿವಮೊಗ್ಗ ಇಂಚ ಬರ ಮಂತೊಂದುಲ್ಲ. ಓಕೆ ಉಡುಪಿ ಜಾಸ್ತಿ ಅದು ನಮ್ಮ ಉಡುಪಿ ದಕ್ಷಿಣ ಕನ್ನಡ ಮಂತೊಂದು. ಓಕೆ ನಮ್ಮ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಪನೊಲಿ ಉಡುಪಿ ಬೊಕ್ಕ ದಕ್ಷಿಣ ಕನ್ನಡ ಈ ರಡ್ಡ್ ಜಿಲ್ಲೆ ಇಡ್ಲ ಓಲಾನ ಸಮಸ್ಯೆ ಉಂಡು ನನಗೆ ಅಡಿಗೆ ಪ್ರತಿಕ್ರಿಯೆ ಕೊರ್ಪಾರು. ಅವತ್ತಂದೆ ಶಿವಮೊಗ್ಗ ಜಿಲ್ಲೆಗ್ಲ ನಿಖಿಲ್ನ ಸಹಾಯ ಪನ್ಪುನ ರೀಚ್ ಆತಡ್ ಎತ್ತುದುಂಡು ಖಂಡಿತ ಅಂದು ಈ ಸಹಾಯ ಪನ್ಪುನ ಏರೇರು ಬಂಗಡುಲ್ಲೇರು ಏರೇರು ಮಸ್ತ್ ಸಮಸ್ಯೆ ಉಲ್ಲೇರು ಅಕ್ಲೆ ನನಲಾತ್ ರೀಚ್ ಆಪ್ಲೆಕ್ ಆವಡ್ ಅತ್ತಂಡ ಏರ್ ಬಂಗಡಿಪ್ಪುನಕ್ಲಿ ನಿಖಿಲ್ನೆಗ್ ಸಂಪರ್ಕ ತಿಕ್ಕುಲೆಕ್ ಆವಡ್ ಯಾನು ಸವಿತಾ ಕಾಂಚನಡಕ್ಕೆ ಏನುಡು ನಮ್ಮ ಈ ತಂಡಕ್ಕೆ ಒಂಜಾತ್ ಯುವ ಮನಸ್ಸುಲೆಗ್ ಅವು ಎಂಕಲ್ ಈ ತಂಡದೊಟ್ಟಿಗೆ ಸೇರೋನುವ ವಾರಿತಿಡ್ ಸೇರೋನು ಇರಾಕ್ಲು ಇಂಚ ಸೇರೋನು ಉಡಾಕ್ಲು ಜಾಯಿನ್ ಆವಡನ ಇಂಚ ಜಾಯಿನ್ ಆವಡು ಈಚೆ ಜಾಯಿನ್ ಇತ್ತೆ ಫೇಸ್ಬುಕ್ ಉಡ್ಲ ಉಂಡು ಐಟೆಂಗಲ್ ಏನು ಕನೆಕ್ಟ್ ಆವಲಿ ಕಾಂಟ್ಯಾಕ್ಟ್ ಕಾಂಟ್ಯಾಕ್ಟ್ ಮನ್ಪ. ಓಕೆ ಇತ್ತೆ ಪ್ರಸ್ತುತ ಏತ್ ಸದಸ್ಯರ್ನಕ್ಲು ಆಕ್ಟಿವ್ ಆದೊಲ್ಲೆರ್ನಕ್ಲು ಒಂಜಿ 20 ಮುಟ್ಟೊಲ್ಲೇರು. ಓಕೆ ಸೊ ಎನಿ ಟೈಮ್ ವರ್ಕ್ ಅಕ್ಲು ಮಲ್ತೊಂದೇ ಇಪ್ಪೇರು ಸೊ ಆ ಬೇಲೆನ ಮಲ್ತೊಂದೇ ಇಲ್ಲೇರು ಟೋಟಲ್ ಅದು ಇರೆಗ್ ಒಂಜಾತ್ ಸಹಕಾರ ಕೊರ್ನಕ್ಲು ಇಪ್ಪೇರು ಅತಂಡ ಈ ಒಂಜಿ ಬೇಲೆ ಎಡ್ಡೆಡ್ ಪೋಡು ನನಗೆ ಮಸ್ತ್ ಅಂತ ಸಹಕಾರ ಇಪ್ಪು ಒಂದೇತ ಬಗ್ಗೆ ದಾದ ಪನ್ಪರು ಒಟ್ಟಾರೆ ಒಂದು ಗ್ರೂಪ್ ನಮ್ಮ ಸಂಸ್ಥೆ ಐಡ್ದುಂಬು ಅಮೃತ ಸಂಜೆಯಿಂದ ಸುಶಾಂತ ಮೀನಾ ಅರೆಗ ಅಕಲೆಗ್ಲ ಥ್ಯಾಂಕ್ಸ್ ಪನ್ನು ಕೇರ್ ಶೆಟ್ಟಿ ಅನ್ನಗ್ಲ ಥ್ಯಾಂಕ್ಸ್ ಪನ್ನೋಡು ರೇಪಣ್ಣ ಅಕ್ಕೊಲ್ಲೆಂಕ್ ಮನ್ಪುಲೆ ಎಂದು ತಂದಿತ್ತೇರು ಟ್ರಸ್ಟ್ ಗ್ರೂಪ್ ಮನ್ಪುಲೆ ಬಂದು ಅಕಲೆಗ್ಲ ಥ್ಯಾಂಕ್ಸ್ ಪನ್ನೋಡು ಅಂಚನೆ ಮುಖ್ಯವಾದ ಮೇರೆಗ್ ಓಕೆ ಮೇರು ಮಸ್ತೂನ್ ಮನ್ಪೇರು ಅಂಚ ಬಸ್ಕ ಪನ್ಪಿನಾಂಡ ಶಾಶ್ವತ ಸಾಲಿಯನ್ ನಿಧೇಶ್ ಶೆಟ್ಟಿ ಅಕುಲ್ಪುರ ತುಳಸಿದಾರ ಅನ್ನೆ ಅಂಚನೆ ಸುರೇಶ್ ಪೂಜಾರಿ ಸಾಗರ್ ಕೋಟ್ಯಾನ್ ಅಕಲೆಗ್ಲ ಥ್ಯಾಂಕ್ಸ್ ಪನ್ನೋಡು ಅಂಚನೆ ರವಿ ಪೂಜಾರಿ ಶಿವಮೊಗ್ಗದಾರೆಗ್ ಓಕೆ ಬೊಕ ಜಗದೀಶ್ ಅಣ್ಣ ಪಾಲರ್ತ ಅರೆಗ್ ಅಂಚೆ ಮಸ್ತ್ ಜನ ಮೆಂಬರ್ ಉಲ್ಲೇರು. ಸೌಮ್ಯ ಸಿಸ್ಟರ್ ಉಂದುಲ್ಲೇರು, ಗೀತಾ ಪೂನೆದಾರ್ಲ ಉಲ್ಲೇರು, ದುಬೈದ ಕೊಲ್ಲ ಉಲ್ಲೇರು ಅಕಲೆ ಮಾತೆರೆಗ್ಲ ಒಂಜಿ ಖಂಡಿತ ಈ ಒಂಜಿ ನಿಖಿಲ್ನ ಜೈತುಳುನಾಡು ಸೇವಾ ಚಾರಿಟೇಬಲ್ ಟ್ರಸ್ಟ್ಕ್ ಸಹಕಾರ ಕೊರ್ನಂಚಿನ ದುಬೈಡ್ ಆದಿಪ್ಪು ಬೊಂಬೈಡ್ ಆದಿಪ್ಪು ಅತಂಡ ಬೇತೆ ಬೇತೆ ಊರುಡ್ ಆದಿಪ್ಪು ಅಕಲ್ನ ಜೀವನದ ನಡುಟ್ಲ ನಿಖಿಲ್ನ ತಂಡದೊಟ್ಟಿಗೂ ಸಹಕಾರ ಕೊರ್ನಕ್ಲಿಗೆ ಇರು ಒಂಜೇ ಪಾತ್ರೆಡ್ ಧನ್ಯವಾದ ಕೊರೊಂದುಲಾರಂಚನ ಈ ಕಾರ್ಯಕ್ರಮ ಖಂಡಿತ ಕಾರ್ಯಕ್ರಮಕ್ಕೆ ಬತ್ತದು ನಿಖಿಲ್ನ ತಂಡದ ಒಂಜಿ ಬೇಲೆ ಎಂಚಾ ಒಂದುಂಡು ಅತನ ನಿಖಿಲ್ ವಾರಿತಿರು ಜನಕುಲೆಗ್ ಸಹಾಯ ಮಲ್ತೊಂದುಲ್ಲಾರು ಪನ್ಪುನಂಚಿನ ಒಂಜಾತ್ ವಿಚಾರಲ್ ನೇರವಾದ ಸ್ಪಂದನ ವಾಹಿನಿದ ಮೂಲಕ ಇತ್ತು ಪೂರ್ತು ನಿಖಿಲ್ ಪಾತ್ರಕತೆ ಮಲ್ತದಾರು. ಒಂಜಾತ್ ಪ್ರಶ್ನೆಲಿತ್ತನ ಇಕ್ಕು ನೇರವಾಯಿನ ಒಂಚಿನ ಉತ್ತರ ಕೊರ್ಪುನ ಪ್ರಯತ್ನ ಮಲ್ತದಾರು. ಬೊಕ ನಿಖಿಲ್ನ ತಂಡಕ್ಕೆ ಜಾಯಿನ್ ಆಪುನುಂದಾಂಡ ಸಾಮಾಜಿಕ ಜಾಲತಾಣದ ಮೂಲಕ ಕನೆಕ್ಟ್ ಆವಲಿ ಪನ್ಪುನಂಚಿನ ಪಾತ್ರ ಮಂತದಾರು. ಏರಲ್ಲ ಆ ರೀತಿ ಜಾಯಿನ್ ಆಪುನಕ್ಲಿತ್ತ ಖಂಡಿತ ಜಾಯಿನ್ ಆವಲಿ ಪನೊಂದು ಕಾರ್ಯಕ್ರಮಕ್ಕೆ ಬತ್ತದು ಇತ್ತು ಪೂರ್ತು ಪಾತಿರ್ದು ಈ ಕಾರ್ಯಕ್ರಮಕ್ಕೆ ಆತನ ಕಾರ್ಯಕ್ರಮದ ಯಶಸ್ಸು ಕಾರಣ ನಿಕ್ಲೆಗ್ ರಡ್ಡು ಜನಕ್ಕೆ ಅಂಚನೆ ಕೇವಲ ರಡ್ಡು ಜನ ಮಾತ್ರ ಆತು ಈ ತಂಡದ ಬೆಂತುನಂಚಿನ ಬೆನ್ನೊಂದಿಪ್ಪುನ ಆತನ ಸಹಾಯ ಮಲ್ತೊಂದಿಪ್ಪುನಂಚಿನ ದಾನಿಲಾದಿಪ್ಪು ಪೂರೇರೆಗ್ಲ ಸ್ಪಂದನ ವಾಹಿನಿದ ಪರವಾದ ಅನಂತ ಧನ್ಯವಾದನ ಅರ್ಪಿಸುವಂಥ ವೀಕ್ಷಕರೇ. ಇವತ್ತಿನ ಸ್ಪಂದನ ಹೀರೋಸ್ ಕಾರ್ಯಕ್ರಮದಲ್ಲಿ ಜೈ ತುಳುನಾಡು ಸೇವಾ ಚಾರಿಟೇಬಲ್ ಟ್ರಸ್ಟ್ ಈ ತಂಡದ ಸಹಾಯಾರ್ಥ ಯಾವ ರೀತಿಯಲ್ಲಿರ್ತದೆ ಅಥವಾ ಯಾರಿಗೆಲ್ಲ ಇವರು ಸಹಾಯ ಮಾಡ್ಕೊಂಡು ಬಂದಿದ್ದಾರೆ, ಯಾವ ರೀತಿಯ ಸಮಾಜಮುಖಿ ಕಾರ್ಯಕ್ರಮಗಳನ್ನು ಮಾಡ್ಕೊಂಡು ಬಂದಿದ್ದಾನೆ ಅನ್ನುವಂಥ ವಿಚಾರಗಳನ್ನು ನಿಮ್ಮ ಮುಂದೆ ಇಡುವಂಥ ಪ್ರಯತ್ನವನ್ನು ಮಾಡಿದ್ದೀವಿ. ಹಾಗಾಗಿ ಇಂತಹ ಚಿಂತನೆಗಳು ನಮ್ಮ ಸಮಾಜದಲ್ಲಿರುವಂಥ ಯುವ ಮನಸ್ಸುಗಳಿಗೆ ಅಥವಾ ಯಾರೆಲ್ಲ ಸಮಾಜದ ಮುಖ್ಯ ವಾಹಿನಿಯಲ್ಲಿದ್ದಾರೆ ಅವರೆಲ್ಲರೂ ಕೂಡ ಈ ರೀತಿಯ ಪ್ರಯತ್ನವನ್ನು ಮಾಡುವಂತಾಗಲಿ ಅನ್ನುವಂಥ ಆಶಯದ ಜೊತೆಗೆ ಇದಾಗಿತ್ತು ಈ ಹೊತ್ತಿನ ವಿಶೇಷ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ಸ್ಪಂದನ.